ನಮಸ್ತೆ ವೀಕ್ಷಕರೇ, ಆಟಿಡೊಂಜಿ ದಿನ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಿಮ್ಗೆ ಗೊತ್ತಿದೆ, ನಾನು ಜಾಸ್ತಿಯಾಗಿ ತುಂಬ ಖುಷಿಯಲ್ಲಿರೋದು ಕೆಲವೊಮ್ಮೆ ನಿಮ್ಗೆ ಗೊತ್ತಾಗ್ಬೋದು ಯಾಕೆ ಈ ಖುಷಿ ಅಂತ. ಫಿಲ್ಮ್ ಇಂಟರ್ವ್ಯೂ ಅಂತ ಹೇಳುವಾಗ ತುಂಬಾ ಖುಷಿ ಆಗುತ್ತೆ ನನಗೆ. ಸೊ ಹಾಗಾಗಿ ಡಿಸೆಂಬರ್ 6 ತಾರೀಕಿಗೆ ಆಟಿಡೊಂಜಿ ದಿನ ತುಳು ಫಿಲ್ಮ್ ರಿಲೀಸ್ ಆಗ್ತದೆ. ಸೊ ಇವತ್ತಿನ ಕಾರ್ಯಕ್ರಮದಲ್ಲಿ ಫಿಲ್ಮ್ ಟೀಮ್ ಇದೆ. ಸೊ ಅವ್ರ ಜೊತೆ ತುಂಬಾ ಮಾತಾಡಲಿಕ್ಕಿದೆ. ಸೊ ತುಂಬ ಅಂದರೆ ಜಾಸ್ತಿ ಫಿಲ್ಮ್ ಬಗ್ಗೆನೇ ಮಾತಾಡಬೇಕು. ಸೊ ಅದಕ್ಕೆ ಈ ಒಂದು ಕಾರ್ಯಕ್ರಮಕ್ಕೆ ಫಿಲ್ಮ್ ಟೀಮನ್ನು ವೆಲ್ಕಮ್ ಮಾಡ್ತಿದ್ದಾರೆ. ನಮಸ್ತೆ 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 ನಮಸ್ತೆ. ಓಕೆ, ಆ್ಯಂಡ್ ನಗು ಅಂತೂ 100% ಮುಖದಲ್ಲಿ ಇದೆ, ಅದು ಕಂಟಿನ್ಯೂಸ್ ಆಗಿರಲಿ. ಆಟಿಡೊಂಜಿ ದಿನ ಫಿಲ್ಮ್ ರಿಲೀಸ್ ಆಗ್ತದೆ ಆ್ಯಂಡ್ ಇವರ ಗುರ್ತಿದೆ ಎಲ್ರಿಗೂ ಕೂಡ. ಸೊ ಯಾಕಂದರೆ ಪೃಥ್ವಿ ಅಂಬರ್ ಆ್ಯಕ್ಷನ್ ಏನು ನಿಮ್ಗೆ ಬಿರುದು ಕೊಟ್ಟಿದ್ದಾರೆ? ಇಲ್ಲ ಅಲ್ವಾ? ಓಕೆ, ಆ್ಯಂಡ್ ಕಂಗ್ರ್ಯಾಚುಲೇಷನ್ಸ್ ನಿಮಗೆ. ಮೊನ್ನೆ ಅಷ್ಟೇ ಮದುವೆ ಆಯಿತು. ಹೌದು, ಥ್ಯಾಂಕ್ ಯು ವೆರಿ ಮಚ್. ನೀವು ಖುಷಿಯಿಂದ ಇರಬೇಕು. ನೀವು ಮದುವೆ ಆಗಿದೆ. ಹೌದಲ್ಲ, ಮದುವೆ ಆದ್ಮೇಲೆ ಎಲ್ಲರೂ ಖುಷಿಯಲ್ಲಿ ಇರಬೇಕು ಅಲ್ವಾ? ನಿಮ್ದು ಯಾವಾಗ? ನಮ್ದು ಹೇಳ್ತೇನೆ ಸರ್, ಅವಾಗ ಫೋನ್ ಮಾಡ್ತೇನೆ. ಆವಾಗ ಫೋನ್ ಮಾಡಿ. ಓಕೆ, ಆ್ಯಂಡ್ ಇವರ ಗುರ್ತ ಇರ್ಬೋದು, ಅದು ಜಾಸ್ತಿಯಾಗಿ ಇವ್ರಿಗೆ ಒಂದು ಬ್ರೇಕ್ ಕೊಟ್ಟದೆ ಅದೊಂದು ನೈಟಿ. ಓಕೆ ಓಕೆ, ನಿರೀಕ್ಷಾ ಶೆಟ್ಟಿ ನಮ್ಮ ಜೊತೆ ಇದ್ದಾರೆ. ಆ್ಯಂಡ್ ನಮ್ಮ ಈ ಫಿಲ್ಮ್ ಇದು ಪ್ರೊಡ್ಯೂಸರ್ ಆಕಾಶ್ ಅಲ್ವಾ? ಸೊ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಓಕೆ, ಇವತ್ತು ತುಂಬಾನೇ ಮಾತಾಡ್ಲಿಕ್ಕಿದೆ. ಒಂಚೂರು ತುಳುಟೆ ಪತ್ರಿಕಾ ಖಂಡಿತ. ಸೊ ಏನ್ ಸರ್ ಮಾತಾಡಿ, ನಿಮ್ಮ ಜೊತೆ ಕನ್ನಡದಲ್ಲಿ ಮಾತಾಡ್ತೇನೆ ನಾನು. ಓಕೆ, ಶುರು ಅದೇ ಅರ್ಥ ಅವರ ನೇರ್ಪಿನ ಬರೋ ಅರ್ಥ ಒಂದಿತ್ತಂದ್ರೆ ಬಾಕಿದೆಲ್ಲ ಅರ್ಥ. ಓಕೆ, ಸೊ ಈ 1 ಗಂಟೆ ಕಾರ್ಯಕ್ರಮ ಮಸ್ತ್ ಗಮ್ಮತ್ತಾರ್ದೆ ಬನ್ನಗ ಫಿಲ್ಮ್ ಬನ್ನಗ ಅಂಜಿ ನಿಕುಲು ಬಂಗ ಬಿಡ್ತುಪ್ಪಾರು. ಇದು ಒಂಜಿ ಮೇ ಬಿ ದಿನ ಶೂಟಿಂಗ್ ಅವು ಪೂರ ನಮ್ಮ ಈ ಒಂಜಿ ಒಂದೆಟ್ಟು ಎಪಿಸೋಡ್ ಪಾತ್ರ ಅವಡು. ಸೊ ಪೃಥ್ವಿ ಸರ್, ಮೇನ್ ಅದು ಆಟಿಡೊಂಜಿ ದಿನ ಎಂಚ? ಆಟಿಡೊಂಜಿ ದಿನ ನಮ್ಮ ದಿವಂಗತ ಹ್ಯಾರಿಸ್ ಕೋನ ಜಗಲ್ನ ಒಂಜಿ ಕನ ಕರೆಕ್ಟ್ ಒಂಜಿ ಮಸ್ತ್ ವರ್ಷದಂಜಿ ಫಿಲ್ಮ್ ಮಲ್ಪೊಡು ಬಂದಿ. ಅನ್ನ ಫಸ್ಟ್ ಫಿಲ್ಮ್ ಅಸಿಸ್ಟೆಂಟ್ ಡೈರೆಕ್ಟರ್ ಆದಿತ್ತೇರು. ಎಸ್, ತಿಂಚಿ ಪೊಂಜಿ 3-4 ವರ್ಷದಿಂಚಿ ಕಂಟಿನ್ಯೂಸ್ ನಿಕಟ ಬರ್ತಿ ಬನ್ನೋಲಿ. ಎಂಗಲ್ ಒಟ್ಟಿಗೆ ಉಪ್ಪುನು ಬರ್ಪಿನಿ, ಕಥದ ಬಗ್ಗೆ ಪಾತಿರ್ನು ಪ್ರೊಡ್ಯೂಸರ್ ತಿಕ್ಕಿಯರ್ ಅನ್ಪಿನಿ. ಇವಾಗ ಲಾಸ್ಟ್ ಗಾರಿ ಪ್ರೊಡ್ಯೂಸರ್ ತಿಕ್ಕುಜೇರು, ಅದಾನ ಸಮಸ್ಯೆ ಆಯ್ತೀನಿ ಅಂಚ. ಅದು ಲಾಸ್ಟಿಗೆ ಫೈನಲಿ ಮೊಗಲು ತಿಕ್ಕಿನಿ. ತಿಕ್ಕದು ಫಿಲ್ಮ್ ಶೂಟ್ ಶುರು ಆತಂದ್ರೆ ಶುರುವಾನೇ ನಂಬಿನಿ ಫಿಲ್ಮ್ ಶುರು ಆಂಡ್ ಬಂದ ತುಂಬುಡು ದಿಂಚಿ ಬಾರಿ ಯಾಪಲ ಫಿಲ್ಮ್ ಬಂದಿತ್ತೇನೆ. ಸೊ ಶುರು ಆಂಡ್ ನಾನು 2 ದಿನ ಶೂಟಿಂಗ್ ಉಪ್ಪನಾಗ ಹ್ಯಾರಿಸ್ ತೀರ್ಬೋಯ್ತು. ಅಂಚದು ಹೊರಕ್ಕೆ ಫುಲ್ ಅಲ್ಲೋಲ ಕೊಲ್ಲಲ್ಲ ಆದಿತ್ತಂದ್ರೆ. ಬಟ್ ಫುಲ್ ಟೀಮ್ ಅದು ಸೇರಿದು ವೈಭವ್ ಪ್ರಶಾಂತ್ ಡೈರೆಕ್ಟರ್, ಆನರರಿ ಡೈರೆಕ್ಟರ್ ಒಂದಕ್ಕೆ ಬರ್ತದೆ, ಆಕಾಶ್ ಬೊಕ್ಕ ಪ್ರೊಡ್ಯೂಸರ್ ರಾಧಾಕೃಷ್ಣ ನಾಗರಾಜ್ ಪೂರ ಒಂದು ಫುಲ್ ಟೀಮ್ ಸೇರಿದು ಫಿಲ್ಮ್ ಕಂಪ್ಲೀಟ್ ಮಾಡ್ತಾರೆ. ಇತ್ತ ರೆಡಿ ಆತನ ಬಾರಿ ಪೊರ್ಲುದು ಬೈದನು ಪ್ರೀಮಿಯರ್ ಶೋ ಆಂಡ್ ಕೊಡೆ ಕುಡ್ಲಾಡು ಮಸ್ತ್ ಎಡ್ಡೆ ರೆಸ್ಪಾನ್ಸ್. ಎಂಗ್ಲಿ ಎನ್ನು ದಿನ ಹಿಡಿದಲ್ಲ ಜಾಸ್ತಿ ಎಡ್ಡೆ ರೆಸ್ಪಾನ್ಸ್ ತಿಕ್ಕಂಡು ನಮಕ್ ಅವು ಬಾರಿ ಖುಷಿತ ವಿಷಯ. 100 days ಸೆಲೆಬ್ರೇಷನ್ ಮಲ್ಪೋರು ಈ ಒಂದು ಫಿಲ್ಮ್ ಖಂಡಿತವಾದ 100% ಮುಲ್ಪನೆ ಮಲ್ಪುಗ ಗ್ಯಾರಂಟಿ. ಮುಲ್ಪನೆ ನೀವು ಬರಲೇಬೇಕು, 100 days ಸೆಲೆಬ್ರೇಷನ್ ನೀವು ಮಾಡಲೇಬೇಕು. ಈ ಫಿಲ್ಮ್ ತುಂಬಾ ಕಷ್ಟಪಟ್ಟಿದ್ದಾರೆ. ಯಾಕಂದ್ರೆ ಅವರ ಒಂದು ಕನಸು ಏನು ಹೇಳಿದ್ರಿ, ಸೊ ಅದನ್ನ ಜನರು 100% ವರ್ಕೌಟ್ ಮಾಡ್ತಾರೆ. ಯಾಕಂದರೆ ಯಾವ ಫಿಲ್ಮ್ ತುಂಬಾ ಒಳ್ಳೇದಿದೆ, ಸೊ ಅದಕ್ಕೆ ನಾವು ಜಾಸ್ತಿಯಾಗಿ ಆಡಿಯನ್ಸ್ ಕೈ ಬಿಡಲ್ಲ, ಅದಂತೂ ಗ್ಯಾರಂಟಿ. ಓಕೆ, ಸೊ ನಿರೀಕ್ಷಾ ಮೇಡಮ್ ಇರ್ ಬಾರಿ ಖುಷಿ ಟುಲ್ಲರ್ ಇರ್ನ ತೆಲ್ಕೆ ಆ ತುಂಡು ಎಂಕ್ಲ ಗೊತ್ತುಜಿ. ಓಕೆ, ಆ್ಯಂಡ್ ಇರ್ನ ತೆಲ್ಕೆ ಬಾರಿ ಶೋಕು ಪ್ರತಿ ಸರ್ ಅದಂತ ಖಂಡಿತ. ಓಕೆ, ಸೊ ನಿರೀಕ್ಷಾ ಮೇಡಮ್ ಇರಗೆ ಇಂಚ ಈ ಒಂಜಿ ಫಿಲ್ಮ್ದ ಬಗ್ಗೆ ಇರೊಂಜಿ ರಟ್ಟು ಪಾತ್ರ ಪನೋಡಪ್ಪ ನೀರು ಅವೇ ಪೃಥ್ವಿ ಪನ್ಲೆಕನೆ ಹ್ಯಾರಿಸ್ ಸರ್ನ ಕನ ನಿಜ ಒಂದುಂಡು ಪನ್ನಾಗ ಎಂಕ್ಲೆ ಮಸ್ತ್ ಖುಷಿ ಆವೊಂದುಂಡು. ಅವೇ ನನ್ನ ಜನಕ್ಲೆನ ಕೈಟಾಕಲೆ ಎಂಚ ನಿನ್ನ ದುಂಬುಕೊನೊಪ್ಪೆರೊಂದು ಪಂಡ್. ಸೊ ಖುಷಿ ಆವೊಂದುಂಡು ಕೊಡ ರೆಸ್ಪಾನ್ಸ್ ಎಡ್ಡೆ ಇತ್ತನ್ ಮಾತೆರ್ಲ ಮೂವಿನ್ ಮಸ್ತ್ ಎಡ್ಡೆ ಎಕ್ಸೆಪ್ಟ್ ಮಂತ್. ಸೊ ಎಕ್ಸ್ಪೆಕ್ಟಿಂಗ್ 100 days ಇರ್ಪನ್ಲೆಕನೆ ಮೂಲೆ ಬತ್ತ ಸೆಲೆಬ್ರೇಟ್ ಮನ್ಪುಲೆ ಕಾವಡಿಂದು. ಸೊ ಎಸ್ ಓಕೆ. ಸೊ ಆಕಾಶ್, ನೀವು ಒಂದು ಕೆಲವೊಂದು ಸತಿ ನಮಗೆ ಪ್ರೊಡ್ಯೂಸರ್ಸ್ ಮೇನ್ ಆಗ್ತಾರೆ. ಫಿಲ್ಮ್ ಪ್ರೊಡ್ಯೂಸ್ ಮಾಡಬೇಕಾದ್ರೂ ಕೂಡ ಒಂದು ಧೈರ್ಯ ಬೇಕು. ಸೊ ಅದು ತುಳು ಫಿಲ್ಮ್ ಪ್ರೊಡ್ಯೂಸ್ ಮಾಡೋದಾದರೆ ಅದು ಅಷ್ಟು ಸುಲಭ ಅಲ್ಲ. ಯಾಕಂದರೆ ಮಾರ್ಕೆಟ್ ಕೂಡ ಸಣ್ಣ ಮಾರ್ಕೆಟು, 13 ಥಿಯೇಟರ್ಸ್ ಇದೆ. ಸೊ ಹೇಗೆ ಒಂದು ಫಿಲ್ಮಿಗೆ ಪ್ರೊಡ್ಯೂಸ್ ಮಾಡಬೇಕು ಅಂತ ಬಂತು? ಇವಾಗ ಮಾರ್ಕೆಟ್ ದೊಡ್ಡದಾಗೆ ಇದೆ, ಅದು 100% ಎಕ್ಸ್ಪೆಕ್ಟೇಷನ್ ಜಾಸ್ತಿ ಇದೆ. ತುಳು ಸಿನಿಮಾ ಮಾಡಬೇಕು ಅಂತ ಇಲ್ಲಿ ಬರಲೇಬಾರ್ದು. ಒಳ್ಳೆ ಸಿನಿಮಾ ಮಾಡ್ಬೇಕಂತ ಬಂದರೆ ಮಾತ್ರ ಸಾಧ್ಯ. ಎಸ್ ರೈಟ್. ಸೊ ನೋಡುವ, ನಾಳೆ ಗೊತ್ತಾಗುತ್ತೆ ಅಲ್ವಾ? ಎಕ್ಸ್ಪೆಕ್ಟೇಷನ್ ಇದೆ. ಓಕೆ, ಎಸ್ ಆ್ಯಂಡ್ ಸೊ ಪೃಥ್ವಿ ಸರ್, ಎತ್ತಿಂದ ಶೂಟಿಂಗ್ ಸರ್ 2ನೇ ಪಾತ್ರಗ ಶೂಟಿಂಗ್ ಎಷ್ಟು ದಿನ ಸರ್? ಅದು ಅವು ಆಕ್ಲೆ ಗೊತ್ತು. ಬಿಸಿ ಇರ್ತಾರ ಶೂಟಿಂಗ್ ದಿನಲ್ಲ ಅಮೌಂಟ್ ದಿನ ಮಾಡಿರ್ತಾರಲ್ಲ, ಪ್ರತಿಯೊಂದು ಶೆಡ್ಯೂಲ್ ಗೊತ್ತಿರಲ್ಲ. ಓಕೆ, 35-40 days ಆಗಿ 35 to 40 days ಆಗಿ ಪಂಡ ದುಡ್ಡು ಬಾಡ್ನಾಗ್ಲದೆ ಎವ್ರಿ ಡೇ ದುಡ್ಡು ಎಷ್ಟು ಡೇ ಹೋಗಿರ್ತಾವ ಕ್ಲೀನ್ ಗೊತ್ತಾಗಿರುತ್ತೆ. ಓಕೆ ಸೊ ಅಂಚಾದಪ್ಪನಾಗ 2ನೇ ಕೆಲವೊಂದು ಅವತ್ತೊಂದು
ಹ್ಯಾರಿಸ್ ನೊಟ್ಟಿಗೆ ಆಲ್ಮೋಸ್ಟ್ ಮಸ್ತ್ ಕ್ಲೋಸ್ ಇತ್ತದು ಹ್ಯಾರಿಸ್ ನೊಟ್ಟಿಗೆ ಎತ್ತೀನಿ ಮೇರೆ ಅಂಡ್ ಇನ್ಫ್ಯಾಕ್ಟ್ ಆಟಿಡೊಂಜಿನ ಫಿಲ್ಮ್ ಆಯರ ರೀಸನೇ ಮೇರ್ ಪಂಡ ಮೇರ್ನ ಬಾವೆರ್ನ ಪ್ರೊಡ್ಯೂಸರ್ನ ಕನ್ವಿನ್ಸ್ ಮಲ್ತದ್ದು ಹ್ಯಾರಿಸ್ಗೋಸ್ಕರ ಮಲ್ಪಿನ ಒಂಚಿನ ಫಿಲ್ಮ್ ಒಂದು ಆಟಿಡೊಂಜಿ ದಿನ ಸೊ ಮೇನ್ ರೀಸನ್ ಮೇರ್ಲ ಹ್ಯಾರಿಸ್ಲ ಅಂಚ ದರೆಗ್ ಫಿಲ್ಮ್ದ ರೈಟ್ ಫ್ರಮ್ ಸ್ಕ್ರಾಚ್ ರೈಟ್ ಫ್ರಮ್ ಬಿಗಿನಿಂಗ್ ಇಡೆ ಮುಟ್ಟಲ ಆರ್ ಮೇನ್ ಒಂಜಿ ಏನ ಅನ್ಪೇರು ಒಂಜಿ ಬ್ಯಾಕ್ ಬೋನ್ ಲೆಕ್ಕ ಉಂತದ ಫಿಲ್ಮ್ ಮಲ್ಪೈನಾರ ಆಕಾಶ ಸೊ ಆಯ್ಕೆ ಬನ್ನಿ ಏತ್ ದಿನ ದಾರೆ ಗೊತ್ತುಪ್ಪುಂಡು 35 to 40 days ಇನ್ಫ್ಯಾಕ್ಟ್ ಸಾಂಗ್ ಬೊಕ್ಕ ಫೈಟ್ ಬರೋ ಟೈಮ್ಗೆ ತೊಂದ ಬೊಕ್ಕ ಶೂಟಿಂಗ್ ಲಾತೆ ಬೊಕ್ಕ ಒಂಚೂರು ಹ್ಯಾರಿಸ್ ಪೋಯ್ನಸ್ರ ಅದ ಎಂಕ್ಲೆಗ್ ಒಂಚೂರು ಅತಂತ್ರ ಆದಿತ್ತ ಎಂಕಲ್ ಅಂಚದ ಒಂಚೂರು ಟೈಮ್ ಜಾಸ್ತಿ ಉಂದಾಡು. ಓಕೆ ಸರ್, ಪೃಥ್ವಿಯನ್ನ ಯಾಕೆ ಸೆಲೆಕ್ಟ್ ಮಾಡಿದ್ರಿ? ನಾನಿದ್ದೆ ಕೇಳಿದ್ ನಾನು ಹಾಗೆ ಯಾಕೆ ಪೃಥ್ವಿಯನ್ನೇ ಸೆಲೆಕ್ಟ್ ಮಾಡಬಾರ್ದು ಅದಕ್ಕೊಂದು ಕಾರಣ ಕೊಡಿ. ಪೃಥ್ವಿಯನ್ನ ಯಾಕೆ ಸೆಲೆಕ್ಟ್ ಮಾಡ್ಬೋದು ಒಂದು ಕಾರಣ ಬೇಕಲ್ವಾ? ಅದು ಯಾಕೆ ಸರ್ ಪೃಥ್ವಿ ಅಂತ ಯಾಕೆ ನೀವು ಸೆಲೆಕ್ಟ್ ಮಾಡಿದ್ರು ಒಂದು ಪ್ರಶ್ನೆ ನಿಮ್ಮ ಹತ್ರ. ಒಂದು ಸಕಲ ಕಲಾ ವಲ್ಲಭ ಅಂತ ಹೇಳ್ಬೋದು. ಕರೆಕ್ಟ್. ಹೌದು. ಅದರಲ್ಲಿ ಮತ್ತೆ ಅದಕ್ಕಿಂತ ಬೇರೆ ಒಂದು ಬೆಸ್ಟ್ ಎಕ್ಸಾಂಪಲ್ ಬೇಡ ಅನ್ಸುತ್ತೆ. ಹೌದು, ಒಂದು ಒಳ್ಳೆ ಎಕ್ಸಾಂಪಲ್ ಅದು. ಸೊ ಅವರು ಅವತ್ತು ಮೇ ಬಿ ಈಗ ಸ್ಟೇಜ್ ಶೋಸ್ ಎಲ್ಲ ಮಾಡ್ತಾರೆ ಏನೋ ಗೊತ್ತಿಲ್ಲ ನನಗೆ, ಬಟ್ ಸ್ಟೇಜ್ ಶೋಸ್ ಅಂದರೆ ಒಂದು ಸ್ಟೇಜ್ ಮೇಲೆ ಹೋದ್ರೇ ಅಷ್ಟು ಪವರ್ ಇದೆ. ಹುಡುಗಿರು ತುಂಬ ಕಿಡ್ಸ್ತಾರೆ, ಅದು ಯಾಕೋ ಗೊತ್ತಿಲ್ಲ, ಇರಲಿ. ಸೊ ನಿರೀಕ್ಷಾ ಮೇಡಮ್ ಯಾಕೆ ಇವ್ರನ್ನ ಸೆಲೆಕ್ಟ್ ಮಾಡಿದ್ರು? ಅದನ್ನ ಇವ್ರ ಬಗ್ಗೆ ಕೇಳಿದ್ನಲ್ಲ, ಇವ್ರನ್ನ ಯಾಕೆ ಸೆಲೆಕ್ಟ್ ಮಾಡಿದ್ರು? ನಿರೀಕ್ಷಾ ಮೇಡಮು ಒಂದು ತುಳುನಾಡ ಕ್ವೀನ್ ಇವಾಗ. ಓಕೆ. ಸೊ ಹಾಗಾಗಿ ಒಂದು ಒಳ್ಳೆ ಇವರಿಬ್ರು ಪೇರ್ ಚೆನ್ನಾಗಿ ವರ್ಕೌಟ್ ಆಗುತ್ತೆ. ಕರೆಕ್ಟ್. ಎಸ್. ಓಕೆ, ಪೇರ್ ಚೆನ್ನಾಗಿ ವರ್ಕೌಟ್ ಆಗುತ್ತೆ ಅಂತ ಹೇಳುವಾಗ ಸರ್ ಎಂಚ ಫಿಲ್ಮ್ ಮಸ್ತ್ ರೊಮ್ಯಾನ್ಸ್ ಸೀನ್ ಬೊಕ್ಕ ಲವ್ ಸೀನ್ ಜಾಸ್ತಿ ಉಂಡು ಎಂಚ ಜಾಸ್ತಿದ ಉಂಡು ಬಟ್ ಏತ್ ಬೋರ್ಡ್ ಆತು ಉಂಡು ಒಂಜಿ ಸಾಂಗ್ ಉಂಡು ಬೊಕ್ಕ ಒಂಚೂರು ಕೆಲವು ಸೀನ್ಸ್ ಉಂಡು ಐಟ ಜಾಸ್ತಿ ಮೇರ್ನ ಬೊಕ್ಕ ಮೇರ್ನ ಅಣ್ಣನ ಸೀನ್ಸ್ ಜಾಸ್ತಿ ಉಂಡು. ಅಣ್ಣೆ ಬೊಕ್ಕ ಮೆಗ್ದಿನ ಒಂಜಿ ಇಮೋಷನ್ ಎಡ್ಡೆ ವರ್ಕೌಟ್ ಆತನು ಅವಕ ಏನ್ ಕೊಡೆ ತೂನಾಗ ಫೀಲ್ ಮಾಡಿ ತೂನಾಗ ಮೇನ್ ಆದ ಅವು ಹೆಂಗೆ ತೋಜನ್ ಸಾಂಗ್ಸ್ ಉಂಡು ಅವು ಬರೋ ಉಂಡು ಬಟ್ ದೆನ್ ಎಲ್ಸ್ ಇನ್ ದಟ್ ಅದೇ ಎಡ್ಡೆಡ್ ಆತನು ಅದೇ. ಓಕೆ. ಸೊ ಪೃಥ್ವಿ ನೋಟ್ ಫಸ್ಟ್ ಟೈಮ್ ಮೇ ಬಿ ರ್ಯಾಕ್ ಮಾಡ್ತಂದುಲ್ಲ ಆಕ್ಚುಲಿ ನೇರ್ ದುಂಬು ಶೂಟಿಂಗ್ ಆತನ್ ರಡ್ಡೆ ಕರೆ ಆದತ್ ಈ ಫಿಲ್ಮ್ ದುಂಬ ಈ ಜೈರ್ದ್ಲ ದುಂಬು ಲಾಸ್ಟ್ ಬೆಂಚ್ ಆತನ್ ಅಂಚಾದ ಕೆಮಿಸ್ಟ್ರಿ ವರ್ಕ್ ಆಪ ನೋ ಪ್ರಾಬ್ಲಮ್ ಅದೇ. ಓಕೆ. ಸೊ ಅಂಚಾದ ಉಪ್ನಾಗ ನಂಗೆ ಕೆಲವೊಂದ್ಸತಿ ಒಂಚೂರು ಪೋಡಿಗೆ ಉಪ್ಪುಂಡು ಯಾಪನಾಗ ಹೊಸ ಆರ್ಟಿಸ್ಟ್ನಕ್ಲ ಅನ್ನಾಗ ಒಂಚೂರು ಪೊಡಿಗೆ ಇನ್ನು ಕಂಫರ್ಟಬಲ್ ಫೀಲ್ ಇತ್ತಂದ್ರೆ 100% ವರ್ಕ್ ಮಾಡ್ಬ ಎಂಕಲ್ ನೊಟ್ಟಿಗೆ ಕಂಪ್ಲೀಟ್ ಟೀಮ್ ದೊಟ್ಟಿಗೆ ಎಡ್ಡೆ ಮಿಂಗ್ಲ ಅದು ಉಪ್ಪೇರು ಅವು ಇಂಪಾರ್ಟೆಂಟ್. ಕರೆಕ್ಟ್. ಒಂಜಿ ಆರ್ಟಿಸ್ಟ್ ಅನ್ನಾಗ ಪೂರ ಅಂಚ ಇತ್ತರಡ ಆಪುಜಿ ಪೂರ ಮಿಂಗ್ಲ ಅದು ಎಡ್ಡೆಡಿತ್ತು ನಮಕ್ ವರ್ಕ್ ಮಾಡ್ಬಾರಲ್ಲ ಟೀಮ್ ದೊಟ್ಟಿಗೆ ಆಸ್ ಅ ಟೀಮ್ ವರ್ಕ್ ಮಾಡ್ಬಾರ ಖುಷಿ ಆಗ. ಕರೆಕ್ಟ್. ಓಕೆ. ಸೊ ಸರ್ ಒಂದಟ್ಟು ಡ್ಯಾನ್ಸ್ ಪೂರ ಉಪ್ಪು ಈ ಫಿಲ್ಮ್ ಮಸ್ತ್. ಸೊ ಇರಗೆ ಡ್ಯಾನ್ಸ್ ಕಲ್ಪೊಂದಲ್ಲ ಇನ್ನ ಡ್ಯಾನ್ಸ್ ತೋರನ್ನೇ ಕೆಲವು ಮಸ್ತ್ ಜನ ಲೈನ್ ಉಂತುವೇರು ಪೊನುಲಾವಡ್ ಆನುಲಾವಡ್. ಸೊ ಈ ಒಂಜಿ ಫಿಲ್ಮ್ ಎಂಚ ಸರ್ ಡ್ಯಾನ್ಸ್ ಏತುಂಡು ಪರ್ಫಾರ್ಮೆನ್ಸ್ ಉಂಡು ಒಂಜಿ ಸಾಂಗ್ ಉಂಡು ಅಕುಲ್ ಮಾಸ್ಟರ್ ಬಂದು ಕೊರಿಯೋಗ್ರಾಫರ್ ಪಿಲಿಬೇಲೆ ನಕ್ಕಲ್ಲ ಆರೆ ಮಲ್ದಿನಿ ಈ ಫಿಲ್ಮ್ಗಳ ಆರೆ ಮಲ್ದೇರು ಕಲರ್ ಸೈಡ್ ಶೂಟ್ ಮಲ್ದಿನಿ ಬಾರಿ ಪೊರ್ಲುಡು ಹೋಯ್ದಂಡು ಡುವೆಟ್ ಸಾಂಗ್ ಒಂಜೆ ಸಾಂಗ್ ಒಂಜಿ ಡ್ಯಾನ್ಸ್ ತಪ್ಪನು ಬಕ್ಕ ಒಂಜಿ ಪಟ್ಲ ಸತೀಶ್ ಶೆಟ್ಟಿ ಸರ್ ಪಂತಿರಂಜನ ಪದ್ಯ ಪಂತಾರೆ ಆಟಿಕಳಂಜನ ಬಗ್ಗೆ ಆಟಿಕಳಂಜನ ಬಗ್ಗೆ ಒಂದು ಸಮಗ್ರವಾದ ಒಂಜಿ ಪದ್ಯಡ್ ಎಡ್ಡೆ ವಿಷಯ ಕೊಡ್ತಾರೆ. ರಾಜೇಶ್ ಭಟ್ ನನ್ನ ಲಿರಿಕ್ಸ್ ಬರೆದು ಮ್ಯೂಸಿಕ್ ಮಲ್ದಿನಿ. ಸೊ ಆ ಒಂಜಿ ಸಾಂಗ್ ಎನ್ನ ಫೇವ್ರೇಟ್. ಸೊ ಎಂಕ್ಲೆಗ್ ಅರ್ನ ವಾಯ್ಸ್ ಸಿಕ್ಕಿದಿನ ಒಂಜಿ ಎಂಕನ ಲಕ್ ಪಟ್ಲ ಸತೀಶ್ ಶೆಟ್ಟಿ ಸರ್ನ ಅರ್ನೊಂಜಿ ಅರ್ನ ಸಾಂಗ್ ದ ಥ್ರೂ ಎ ಫಿಲ್ಮ್ ಸ್ಟಾರ್ಟ್ ಆಪಿನ್ ಬೊಕೊಂಜಿ ಡುವೆಟ್ ಸಾಂಗ್ ಬೊಕೊಂಜಿ ಮೇರ್ನೊಂಜಿ ಪ್ಯಾತ್ ಸಾಂಗ್ ಒಂಜಿ ಬೋಪು ಅನುರಾಧ್ ಭಟ್ ಪಂತಿನಂಚಿನ. ಸೊ 3 ಸಾಂಗ್ಸ್ ಐಟ್ ಒಂಜೆಟ್ ಒಂಚೂರು ಡ್ಯಾನ್ಸ್ ಉಂಡು ಒಂಚೂರು ಕೈ ಕರ್ಬರ ಕುಂಬಾರ್ದ. ಓಕೆ. ಸೊ ನಿರೀಕ್ಷಾ ಮೇಡಮ್ ಇರುತ್ತೆ ಒಂಜಿ ಒಂದಕ್ಕೆ ಎಂಚ ಆಡಿಷನ್ ಥ್ರೂಟ್ ಪೋಯಿನ ಎಂಚ ಆಡಿಷನ್ ಅಂತ ಆಕ್ಚುಲಿ ಎಂಕ್ ಹ್ಯಾರಿಸ್ ಸರ್ ಕಾಲ್ ಮಂತಿತ್ತೇರವೆ ಮುಗುಲ್ನ ಡಿಸ್ಕಷನ್ಸ್ ಮಂತಿದ್ದ ಅದನ್ನ ಕಾಲ್ ಮಂತಿತ್ತೇರು. ಸೊ ಎಂಕ್ ಡೈರೆಕ್ಟ್ ಹ್ಯಾರಿಸ್ ಸರ್ ಕಾಂಟ್ಯಾಕ್ಟ್ ಮಂತಿತ್ತೇರು ಇಂಚ ಎಂಚ ಮೂವಿ ಉಂಡು ಎಂಚ ಮನ್ಫಾರ ಇರ್ಕೇಂಡರ ಏರ್ ಹೀರೋ ಅವ್ ಹಿಂಗ್ ಗೊತ್ತಿತ್ತು ಫಸ್ಟ್ ಅವೇ ಪನ್ಪಿನದು ಪೃಥ್ವಿ ಹೀರೋ ಇಂಚ ಇಂಚ ಉಂಡು ಇದ್ ಮನ್ಪರ ಇಂಚ ಕಾನ್ಸೆಪ್ಟ್ ಅಂದ್ರೆ ಯಾನ್ ಬೊಕ್ಕ ಇದ್ ಬೊಕ್ಕ ಕಾಲ್ ಮಂತಿತ್ತ ಮೇರೆಗೆ ಎಂಚ ಕಾನ್ಸೆಪ್ಟ್ ಎಂಚ ಲೈಕ್ ಉಂಡು ಕಾನ್ಸೆಪ್ಟ್ ಮನ್ಪೋಲಿ ಅಂಚ ಫಾರ್ವರ್ಡ್. ಓಕೆ. ಮಸ್ತ್ ಗಮ್ಮತ್ ಆದುಪ್ಪು ಈ ಫಿಲ್ಮ್ ಒಂದೆಟ್ ಒಂಚೂರು ಬೇಜಾರ್ಲಾಂಡ್ ಬೊಕ್ಕ ಅಂಚ ಬಿಫೋರ್ ದಟ್ ಒಂಚೂರು ದಟ್ ಫಿಲ್ಮ್ ಸಿಚುವೇಷನ್ಸ್ ಪಣ ಒಂಚೂರು ಎಂಕ್ಲು ಶೂಟ್ ಮಲ್ತೀನಿ ಪೂರ ಆಯ್ನ ಆರಿಸ್ನ ಊರಡೆ ಶಿರ್ತಾಡಿ ಮೂಡುಬಿದ್ರೆ ಆ ಪರಿಸರ ಆಯ್ನ ಫ್ರೆಂಡ್ಸ್ ನಕ್ಲೆ ಇತ್ತೀನಿ ಆಲ್ಮೋಸ್ಟ್. ಸೊ ಎಡ್ಡೆ ಒಂಜಿ ಎನ್ವೈರನ್ಮೆಂಟ್ ಶೂಟ್ ಮನ್ಯಾಗ ಪೂರ ಅರವಿಂದನ್ನೇ ಭೋಜನ ನವೀನನ್ನೇ ಪೂರ ಇತ್ತಿನ ಪಾತ್ರೆಡೊಂದು ಇಚ್ಚಿ ಗಮ್ಮದ ಆಪುಂಡೆ ದೀಪಕ್ ರೈ ಅಣ್ಣೆ ಬೊಕ್ಕ ಹರೀಶ್ ಬಂದಾರೆ ಸಪ್ರದಾರ್ ನರಮಣಿ ಪೂರ ಇತ್ತಾರೆ. ಸೊ ಗಮ್ಮತ್ ಆಬ್ವಿಯಸ್ಲಿ ಆಪುಂಡು ಅಕಲ್ ಪೂರ ಒಪ್ಪನಾಗ
ಆ್ಯಸ್ ಅ ಟೀಮ್ ಪೂರಕ್ಲ ವರ್ಕ್ ಮಾಡಿದ್ದಾರೆ. ಹ್ಯಾರಿಸ್ನ ಫ್ರೆಂಡ್ಸ್ ನಾಲ್ಕು ಸ್ಪೆಷಲಿ ಪೂರಕ್ಲ ಈ ಫಿಲ್ಮ್ಡ್ ಅಸಿಸ್ಟೆಂಟ್ ಆದ ಆ್ಯಕ್ಟರ್ಸ್ ಆದ ಬೇತೆ ಸಹ ಕಲಾವಿದರ ಅದು ಮಸ್ತ್ ಜನ ಆ್ಯಕ್ಟ್ ಮಾಡ್ತಾರೆ. ಸೊ ಪ್ರತಿಯೊಬ್ಬರಿಗೆಲ್ಲ ಒಂಜಿ ಎಡ್ಡೆ ಫಿಲ್ಮ್ ಮಲ್ಪಡು ಪಂಪಿನ ಒಂಜಿ ಒಂದಿತ್ತು ಬಕ ಊರ್ದಾಕಲ್ಲ ಸಪೋರ್ಟ್ ಆಯ್ನ ಎಂಗ್ಲ್ ಸ್ಟೇಲ್ ಅಲ್ಪನೆ ಆದಿತ್ತಿ ನಾ ಊರುಡೆ. ಸೊ ಊರ್ದಾಕಲ್ಲ ಸಪೋರ್ಟ್ ಮಸ್ತ್ ಇತ್ತು ಸ್ಪೆಷಲಿ ಮೊಗ್ಲೆಗ್ ಪೂರ ಆಕಾಶ್ ನಗ್ಲೆಗ್ ಪೂರ. ಸೊ ಒಬ್ಬರು ಒಂಜಿ ಎಡ್ಡೆ ಒಂಜಿ ಎಕ್ಸ್ಪೀರಿಯನ್ಸ್. ಬಟ್ ಕ್ಲೈಮ್ಯಾಕ್ಸ್ ಪಂಡ ಒಂಚು ಒಂಜಿ 2 ದಿನ ಶೂಟಿಂಗ್ ಉಪ್ಪನಾಗ ಸಡನ್ ಇಂಚ ಬಾರಿ ಒಂಜಿ ಆಯರ ಬಲ್ಲಿ ಇಜ್ಜಂದಿನ ಇತ್ತಿನ ಒಂಜಿ ಘಟನೆ ಸಡನ್ ಅದು ಆದ್ಕೊಂಡ ಒಂಜಿ ಇತ್ತೆಲ್ಲ ಘಟನೆ ಬಿದೆ ಬರ್ರೆ ಇಂಗ್ಲಿಗೆ ಆತಿಚ್ಚಿತ್ತು ಕಂಡಾಗ. ಯಾಕೆ ತುಕ ಆ ಒಂಜಿ ಫಿಲ್ಮ್ ರಿಸಲ್ಟ್ ಎಂಚ ಕೊರ್ಪುನ ಆಯ್ತು ಮಿತ್ ಡಿಪೆಂಡ್ ಆಪುಂಡು. ಸೊ ಆ ರಿಯತ್ ಬಂಗ ಬಿಡ್ತೇರೆ ಎಲ್ಲೆಡ್ ಬಕ್ಕ ಆ ಬಂಗ ಗೊತ್ತಾಪುಂಡು ದಾದ ರಿಸಲ್ಟ್ ಅಂದ್ರೆ. ಸೊ ಅಂಚದುಪ್ನ ಒಂಜಿ ನಂಬಿಕೆ ಎಂಗಲಿಗೆ ಉಪ್ಪಾಡ್. ಓಕೆ, ಸೊ ಅಂಚದುಪ್ನಾಗ ಆಕಾಶ್ ಸರ್ ಒಂಚೂರು ಜಾಸ್ತಿ ಪಾತ್ರ ಆಪುಂದೆ ಬನ್ನಗಿರ್ ಕಾಸ್ ಪಾಡ್ದಾರೆ ತುಳು ಟೈಮ್ ಪಾತ್ರ ನೀರು ಅರ್ಥ ಆವಿತ್ತೆ ನಾರ್ಮಲಿ ಮಾತಾಡ್ಲಿ ಸ್ವಲ್ಪ ಕಷ್ಟ ಆಗ್ಬೋದಲ್ವಾ. ಓಕೆ, ಸೊ ಹಾಗಾಗಿ ನೀವು ಯಾಕೆ ಒಂದು ಅಂದ್ರೆ ಕನ್ನಡ ಫಿಲ್ಮಿಗೆ ಪ್ರೊಡ್ಯೂಸ್ ಮಾಡ್ಬೋದಿತ್ತು ಅಂತ ಒಂದು ಯೋಚನೆ ಬರ್ಲಿಲ್ವಾ? ತುಳು ಯಾಕೆ ಬೇಕಿತ್ತು ಅಂತ? ಖಂಡಿತ ನಾನು ಶುರು ಮಾಡಿದ್ದು ಕನ್ನಡ ಪ್ರಾಜೆಕ್ಟ್ ಶುರು ಮಾಡೋಕಂದ್ರೆ ಆ್ಯಕ್ಚುಲಿ ಇವಾಗೆಲ್ಲ ಕನ್ನಡ ಅಂದರೆ ಅಲ್ಲೂ ತುಂಬ ಜಾಸ್ತಿ ಆಗಿದೆ ಎಕ್ಸ್ಪೆಕ್ಟೇಷನ್. ಪ್ಯಾನ್ ಇಂಡಿಯಾ ಸಿನಿಮಾಗಳೆಲ್ಲ ಬರ್ತಾ ಇದೆ. ಕನ್ನಡ ಸಿನಿಮಾ ಮಾಡಬೇಕು ಅಂತಲೇ ಹೊರಟಿದ್ದೆ. ಸ್ವಲ್ಪ ಕತೆ ಇನ್ನೂ ರೆಡಿ ಆಗ್ತಾ ಇತ್ತು, ಜಾಸ್ತಿ ಬಜೆಟ್ ಕೇಳ್ತಾ ಇತ್ತು. ಅವಾಗ ನಾನು ಆರಿಸು ತುಂಬ ದಿನ ಓಡಾಡ್ತಿದ್ವಿ ಈ ಕತೆನ ಇಟ್ಕೊಂಡು ತುಳು ಸಿನಿಮಾ ಮಾಡುವ ನಾವು, ಯಾಕೆ ಇಲ್ಲಿಂದ ಶುರು ಮಾಡಬಾರ್ದು ಅಂತ ಬಂದಾಗ ಒಂದು ಒಳ್ಳೆ ಕತೆ ಇತ್ತು. ಸೊ ನಾವೇ ಮಾಡುವ, ನಾವು ಪ್ರೊಡಕ್ಷನ್ ಶುರು ಮಾಡೋದು ಅಂತ ಆದರೆ ಆರಿಸ್ ನನ್ನ ಫ್ರೆಂಡ್, ತುಂಬ ಕ್ಲೋಸ್ ಫ್ರೆಂಡ್, ಅವ್ನು ಡೈರೆಕ್ಷನ್ ಮಾಡಲಿ. ಸೊ ಅವನಿಗೊಂದು ಚಾನ್ಸ್ ಅಲ್ವಾ. ಸೊ ಹಾಗಾಗಿ ಅವ್ನು ಡೈರೆಕ್ಷನ್ ಮಾಡಲಿ ಅಂತ ಶುರು ಮಾಡಿದ್ವಿ. ಅದು ಶೂಟಿಂಗ್ ಆಯಿತು. ಅದೇ ಪೃಥ್ವಿ ಹೇಳ್ದಾಗೆ ಲಾಸ್ಟ್ ಟೈಮ್ ಅದರಿಂದ ಹೊರಗಡೆ ಬರೋಕೆ ಆಗ್ತಾನೆ ಇಲ್ಲ, ಅವ್ರು ಇಲ್ಲ ಅನ್ನೋದು. ಇಲ್ಲೇ ಎಲ್ಲೋ ಇದ್ದಾರೆ, ನಮ್ಮ ಜೊತೆ ಇದ್ದಾರೆ. ಶೋರ್ ಅದು 100% ಅಲ್ವಾ. ಓಕೆ, ಸೊ ನೋಡೋಣ. ನನಗೆ ಒಂದು ಟ್ರೈಲರ್ ನೋಡಬೇಕು ಅಂತ ಭಾರಿ ಆಸೆ ಆಗ್ತದೆ. ಸೊ ಟ್ರೈಲರ್ ಅಂತೂ ಭಾರಿ ಖುಷಿಯಾಗಿದೆ. ಆ ಒಂದು ಟ್ರೈಲರ್ ನೋಡಿದ್ರೇ ಏನೋ ಒಂದು ಇರಬೇಕು ಆ ಒಂದು ಫಿಲ್ಮಲ್ಲಿ, ಆ ಒಂದು ಯೋಚನೆಗಳು ಜಾಸ್ತಿ ಬರುತ್ತೆ. ಸೊ ಒಂದು ಟ್ರೈಲರ್ ತೂಕ ಅಂದದೆ ನಿರೀಕ್ಷೆ ರೆಡ್ಯೂಲರ್ ಇರುತ್ತೆ. ರೆಡಿ, ಓಕೆ. ಸೊ ವೀಕ್ಷಕರು, ಒಂದು ಟ್ರೈಲರ್ ಬರುತ್ತೆ ನೋಡಿ. Maison, Joseph posé Mozon, Zero, Maison. Quando tu vai repitare e pongo, namamo che da pongo. Nambe, niku kantoja, debum kannadka, ha? Right arm round the wicket. Right arm round the wicket. Same to you. ಇವತ್ತು ಪಾಪ ಈ ಜನ ಮೀನು ಮಲ್ಲಾದುಪ್ಪು ಇನಿ ದೇವರ ಕಂದ ಬುಲಾಯಿರು ಎನ್ನ ಮೀನು ಗಿರ್ಗಿರ್ಲಿಂಗ ಈಗ ದಾಯ ತುಪ್ಪ ಓ ಮಂಗ ಇರ್ನ ಮಂತ್ರ ಬಾರಿ ಶೋಕೊಂಡು ಅಂಡ ಅವಂತೆ ನೆರ್ಲೆ ಕೊಂಡತೆ ಮಗ ಅಂಚ ಮತ್ತ ಪನ್ರೆ ಬಲ್ಲಿ ಈರೆಂಚಿನ ಬೇಲೆ ಮಲ್ಪುನು ಯಾನು ಮಣ್ಣು ತುಮ್ಮುನು ನೆ ಮುಟ್ಟಲದಿತೆ ಓಣ ಆರ್ಲ ನಲ ಇದಾ ನಿನ್ನ ಫಲಕ ಬೇಡ ನಾ ಇಪ್ಪ ಫಲಕ ಬೋಂಡೆ ಮೈ ಕಲ್ತು ಗುರುವಪ್ಪ ಎಲ್ಲಿದ್ಯಪ್ಪ? ಇಲ್ಲೇ ಇದೀನಪ್ಪ. ಒಂಜಿ ಸತಿ ಕಂಡದ ಪುನಿತು ತೂಯೇ ನಿನ್ನನು ಮನದಾನಿ ಇಲ್ಲದ ಬರಿಟು ತೂಯೇ ನಿನ್ನನು ಸೂಪರ್ ಟ್ರೈಲರ್ ಯಾನು ಸಾಧಾರಣ ಒಂದು 2 ದಿಂಚಿ
ನಾಟ್ ಎಕಾಡ್ದಿಂಚಿ ಮರಣಿಂಚಿ ರಿಲೀಸ್ ಆಯ್ಬೇಕು ಸಾಧಾರಣ ಎತ್ತೋ ಸತಿ ತುಯ್ಯ ಅಂತ ಎಂಕ್ಲ ಗೊತ್ತುಜಿ ಟ್ರೇಲರ್ ಆವಡು ಟೀಸರ್ ಆವಡು ಡಿಫ್ರೆಂಟ್ ಟೀಸರ್ ಬಕ್ಕ ಅರವಿಂದ್ ಅಣ್ಣನ ಟೀಸರ್ ಬಕ್ಕ ಒಂಜಿ ಪ್ಲೇ ಮಲ್ಪಡ ಆಪುಂಡು ಆ ಒಂಜಿ ಟೀಸರ್ ಬಾರಿ ಫೇಮಸ್ ಆಂಡು ಓಕೆ ಅಲ್ತರ ಬಕ್ಕ ಆಟಿಡೊಂಜಿ ದಿನದ ಒಂಜಿ ಫಿಲ್ಮ್ ನಲ್ಲ ಅಂತೆ ಹೈಪ್ ಕ್ರಿಯೇಟ್ ಆಂಡು ಓಕೆ ಸೊ ಅಂಚದುಪ್ನಾಗ ನಲ್ಲ ಹತ್ತು ಪಾತೆರ್ರಾಗ ಒಂಜಿ ಕಿಂಜ ಬ್ರೇಕ್ ಆಯ್ತನಗ ಓಕೆ ಎಸ್ ಸಣ್ಣ ಬ್ರೇಕ್ ವೀಕ್ಷಕರೇ ಬ್ರೇಕ್ ನಂತರ ಮತ್ತೆ ಕಾರ್ಯಕ್ರಮ ಮುಂದುವರಿಯುತ್ತೆ. ಓಕೆ ಬ್ರೇಕ್ ನಂತರ ಮತ್ತೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಕುಡೋರ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತಿದ್ರಲ್ಲ ನಿಗಲೇನು ಸೊ ಮಸ್ತ್ ಪಾತ್ರಗೆ ಇದ್ದಾನೆ ಪಂಡ ಫಿಲ್ಮ್ಸ್ದ ಬಗ್ಗೆ ನಂಗೆ ಫಿಲ್ಮ್ ಥಿಯೇಟರ್ ತೂನಾಗ ಮಸ್ತ್ ರಾಂಗ ಅದೇನ ನಮ್ಮ ಪನ್ನೊಂದು ಉಪ್ಪು ಅವು ಇಂಚ ಬೈದುಡು ಅಂಚ ಬೈದುಡು ಅಂತ ಬಟ್ ಮಸ್ತ್ ಬಂಗ ಉಪ್ಪು ನಿಕಲ್ನ ಪಂಡ ಒಂಜಿ ಪರಿಶ್ರಮ ಏತೋ ಉಪ್ಪು ಸೊ ಆಯ್ತ ಬಗ್ಗೆಲ್ಲ ಒಂತೆ ಪಾತ್ರ ಆಪುಂಡು ಓಕೆ ಆ್ಯಂಡ್ ಲೊಕೇಶನ್ಸ್ ಪೂರ ಒಲ್ಪ ಪೃಥ್ವಿ ಸರ್ ಲೊಕೇಶನ್ ಆಲ್ಮೋಸ್ಟ್ ನಮ್ಮ ಹ್ಯಾರಿಸ್ನ ಊರು ಶಿರ್ತಾಡಿ ಮೂಡುಬಿದ್ರೆ ಕಾರ್ಕಳ ಕೊಂಚೂರು ಕುಡ್ಲಡ್ಲ ಮಲ್ದ ಓಕೆ ಬೊಕ ಸಾಂಗ್ ಶೂಟ್ ಮಲ್ದಿನ ಕಳಸ ಓಕೆ ಕಳಸ ನಿಗೆ ಗೊತ್ತಿಲ್ಲ ಬ್ಯೂಟಿಫುಲ್ ಪ್ಲೇಸ್ ಕ್ಯಾತನ್ ಮಕ್ಕಿ ಬಂದು ಒಂದು ಬೆಟ್ಟ ಸ್ವಲ್ಪ ಅವೇ ಎಂಗಿಲ್ಲ ಬೋಲ್ ಕ್ಯಾಮ್ರಾ ದಿನಲ್ಲ ಬಾರಿ ಪೊರ್ಲು ಬಂದಿರ್ತಾನೆ ಆತ ಪೊರ್ಲು ಊರವು ಬೊಕ್ಕ ಅವೇ ಮೊಕ್ಲೆ ಲೊಕೇಶನ್ ಮಲ್ತೀನಿ ಆಕಾಶ್ಲ ಹ್ಯಾರಿಸ್ಲ ಆಲ್ಮೋಸ್ಟ್ ಆಯ್ನ ಊರ್ದಲ್ಪನೆ ಮಲ್ತಿಂದೆ ಬಟ್ ಅಲ್ಪ ಎಡ್ಡೆ ಸಪೋರ್ಟ್ ಇತ್ತು ನಮಗೆ ಪ್ರತಿಯೊಂದು ಲೊಕೇಶನ್ ಗಾವಡ್ ಒವ್ವೇ ವಿಷಯ ಗಾವಡ್ ಇಡೀ ಊರ್ದಕ್ಲು ಬಾರಿ ಸಪೋರ್ಟ್ ಮಲ್ತಂತಾರೆ ಆ ಪರಿಸರದ ಊರ್ದಕ್ಲು ಸೊ ಅಂಚದಂಗ್ಲ ಆಲ್ಮೋಸ್ಟ್ ಶೂಟ್ ಅಲ್ಪನೆ ಮಲ್ತೀನಿ ಒಂಜಿ ಹಳ್ಳಿದ ಸಬ್ಜೆಕ್ಟ್ ಇತ್ತಿನ ಹೆಸರದು ಇಂಕ್ಲೆಗೆ ಅವು ಎಡ್ಡೆ ಅಂಡ ಅಲ್ಪ ಲೊಕೇಶನ್ಸ್ ಪೂರ ಓಕೆ ನೀರು ಮಸ್ತ್ ಐತೆ ಬಿಸಿ ಉಳ್ಳರ ಅಂದತೆ ಪ್ರತಿ ಮಸ್ತ್ ಐತೆ ಫಿಲ್ಮ್ಸ್ ಇತ್ತೆ ಬರೋದು ನೀರ್ನ ಸೊ ಕೆಲವು ಜನ ಪನ್ಪೇರು ಅರ್ನ ಡೇಟ್ ದಿಕ್ಕೊಂದಿಜ್ಜಿ ಅಂಚೆ ಕೆಲವು ಫಿಲ್ಮ್ ಅಲ್ಪನೆಟುಲ್ಲ ಹೀರೋಯಿನ್ ಹೀರೋ ಅದು ಪಾಡ್ದು ಅದು ಸಾರಿ ಹೀರೋಯಿನ್ ವಿಲನ್ ಅದ ಹೀರೋ ಅದು ವಿಲನ್ ತಿಕ್ಕಡೆ ಹೆಂಗ್ ಬಾರಿ ಖುಷಿ ಆಕ್ಟಿಂಗ್ ಅದೇ ಅವ ಎಡ್ಡೆ ಆಕ್ಗೆ ಪೊಲಿ ವಿಲನ್ ಪರ್ಫಾರ್ಮೆನ್ಸ್ ಮಲ್ಪೊಲಿ ನಮ್ಮ ಫಿಲ್ಮ್ ಮಲ್ಪಲಿ ರಾತ್ ಮಲ್ಪನ ಹೀರೋ ಮಲ್ಪಲಿ ಓಕೆ ಅತ್ತ ನಮ್ಮ ಫಿಲ್ಮ್ ಇಡ್ಲ ವಿಲನ್ ಅದ ಆಕ್ಟ್ ಮಲ್ದಿತ್ತಾರೆ ವಿಶ್ವ ಬಕ್ಕ ಅನಿಲ್ ಬಂದವರು ಉಪ್ಪಳದಾರುಲ್ಲೇರು ಬಕ್ಕ ಆಕಾಶ್ ಬಂದು ಆ್ಯಂಡ್ ಸುರೇಂದ್ರ ಕುಮಾರ್ ಹೆಗಡೆ ಬಂದು ಮುಂಬೈದಾರ್ ಅದು ಪೂರ ಬಾರಿ ಪೋರ್ಟ್ಲೋಡ್ ಆಕ್ಟ್ ಮಾಡ್ತಾರೆ ಇನ್ಫ್ಯಾಕ್ಟ್ ನಮ್ಮನ್ನು ಓವರ್ ಪವರ್ ಮಾಡ್ತಾರೆ ಕೆಲವು ಸೀನ್ ಫೇಶಿಯಲ್ ಎಕ್ಸ್ಪ್ರೆಷನ್ ಪೂರ ಒಂಜಿ ಎಡ್ಡೆ ಜೋಶ್ ಉಂಟು ಪೂರ ಹಾಕ್ಲಿಕ್ಕೆ ಒಂಜಿ ಎಡ್ಡೆ ಒಂಜಿ ಕಿಕ್ ಸ್ಟಾರ್ಟ್ ಪನ್ನೋರಿ ನಮ್ಮ ಫಿಲ್ಮ್ ಇಂಡಸ್ಟ್ರಿ ದೇಬಂಡ ಮಾತಕಲ್ಲ ಏಬಲ್ ಆಕ್ಟರ್ಸ್ ಖುಷಿ ಒಂದು ನಮ್ಮ ಫಿಲ್ಮ್ ಹಾಕಲು ಸ್ಟಾರ್ಟ್ ಮಾಡ್ತಾರೆ ಕೆರಿಯರ್ ಓಕೆ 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 ಸೊ ನಿರೀಕ್ಷೆ ಮೇಡಮ್ ಈ ರೀತಿ ಇಲ್ಲಡೆ ಇಂಚು ಸಪೋರ್ಟ್ ಉಂಡಿರ ಈಗ ನಾರ್ಮಲಿ ಇಲ್ಲಡೆ ಇಂಕ ಸಪೋರ್ಟ್ ಉಂಡು ಮಮ್ಮಿ ಪನ್ಪೇರ್ ಪಪ್ಪ ಪನ್ಪೇರ್ ನಿಕ್ಕು ಬೋಡಾಯ್ನ ಮನ್ಪು ನಿಕ್ಕು ಇಷ್ಟ ಉಂಡು ಮಂತೊಂದು ಪೋಲ ಸೊ ಇಲ್ಲಡ್ದಲ್ಲ ಪ್ರಾಬ್ಲಮ್ ಇತ್ತು ಫಸ್ಟ್ ಫಿಲ್ಮ್ ತುದ್ದಾದ ಅಂತೀರ ಮಮ್ಮಿ ಮಮ್ಮಿ ದಾಲ್ ಆಕ್ಚುಲಿ ಆ ಎನ್ನೊಟ್ಟಿಗೆ ಬತ್ತ ತೂತೇನಂತ ಆರ್ನ ಫ್ರೆಂಡ್ಸ್ನೊಟ್ಟಿಗೆ ಪೋಯ್ ತೂತೇನು ಮೂವಿ ಎಲ್ಲಡ್ ಬತ್ತದಕ್ಕೆ ಏನಂದ್ರೆ ಅತ್ತೆ ಅವು ಇಂಚೆ ಇಂಚ ಬಂತೀನಿ ಅವು ಏನಂತ ತೂತ ಇಂಚ ಓಕೆ ಬಟ್ ಈ ಫಿಲ್ಮ್ ಇತ್ತೆ ಮಸ್ತ್ ಫಿಲ್ಮ್ ಇರ್ ಮಲ್ತಾರೆ ಆಕ್ಟ್ ಮಾಡ್ತಾರೆ ಬಟ್ ಈ ಫಿಲ್ಮ್ ದಾದೆ ಡಿಫ್ರೆಂಟ್ ಇರ್ನ ಒಂಜಿ ಪಾತ್ರದ ಪ್ರಕಾರ ಇಂಚ ಓಕೆ ಅವೇ ಕ್ಯಾರೆಕ್ಟರ್ ವೈಸ್ ತುಂಡ ರಿವೀಲ್ ಬರ್ಚಿ ಕ್ಯಾರೆಕ್ಟರ್ ವೈಸ್ ತುಂಡ ಬಾಕಿದ ಏನ್ ಮಂದಿ ಇರೋದು ಕಂಪ್ಲೀಟ್ ಡಿಫರೆಂಟ್ ಕ್ಯಾರೆಕ್ಟರ್ ಉಂಟು ಸೊ ಮಾತಾಡು ಜೋರ್ ಇತ್ತಿನಲ್ಲ ಅಂಚ ಇಂಚ ಬಟ್ ನೆಟ್ ಒಂಜಿ ಕಾಮ್ ಊರದ ಪೊನ್ನು ಅಂಚ ಕ್ಯಾರೆಕ್ಟರ್ ಬಜ್ಜಿ ಪಾಪ ಇದು ನಿಜವಾದ ಪಾಪ ನಮ್ ಪಾಪ ಅಂದೆ ಪ್ರತಿ ಸರಿ ಅಂಚ ಅನ್ಪೇರು ಓಕೆ ಎಂಗ್ಳು ಗೊತ್ತು ಜನ ಐಕೇನ್ ನಾನು ಓಕೆ ಮುಲ್ಕೇನ್ಲೆ ಅದೇ ಏನ್ ಸರ್ ಪಾಪನೇ ಹೇಗೆ ಓಕೆ ಓಕೆ ಸೊ ಸರ್ ನೀವು ಏನಾದ್ರೂ ಒಂದು ಸಿಚುವೇಶನ್ ಆಗಿದ್ದೆ ತುಂಬಾ ಗಮ್ಮತ್ತಾಗಿರೋದು ನೀವಂದ್ರೆ ಸೆಟ್ಟಿಗೆ ಹೋಗ್ತಿದ್ರೆ ಹೇಗೆ ನೀವು ಇರ್ತಾ ಇದ್ದೀರಾ ಅಂತಲ್ಲ ಓಕೆ ಸೊ ಏನಾದ್ರೂ ಒಂದು ಸಿಚುವೇಶನ್ಸ್ ನಮ್ಮ ಆಟಿ ಕಳಂಚ ಶೂಟ್ ಮಾಡ್ಬೇಕಂದ್ರೆ ಅದು ತುಂಬಾ ಟೈಮ್ ಹಿಡಿತಾ ಇತ್ತು ಅದ್ರ ಬಗ್ಗೆ ರಿಸರ್ಚ್ ಮಾಡಿ ಎಲ್ಲ ಮಾಡ್ಬೇಕಿತ್ತು ಓಕೆ ಒಂದು ತುಂಬಾ
ಸಿನಿಮಾದಲ್ಲಿ ನೋಡಬೇಕಾದ ಒಂದು ವಿಷಯ ಅಲ್ವಾ. ಸೊ ಆ ಒಂದು ಮೇ ಬಿ ಆ ಸ್ಟೋರಿ ನನ್ನ ಪ್ರಕಾರ ಅದಕ್ಕೆ ರಿಲೇಟೆಡ್ ಆಟಿ ಕಳಂಜನ ಒಂಜಿ ಮಹತ್ವ ಉಂಡು ಈ ಫಿಲ್ಮ್ ಅಂಚನೆ ಆಟಿದ ತಿಂಗಳು ಒಂಜಿ ದಿನ ಆಟಿದ ತಿಂಗಳು ಒಂಜಿ ದಿನ ನಡಪನ ಅಂಚನೆ ಘಟನೆಗೆ ಆಧಾರಿತವಾದ ಈ ಚಿತ್ರ ಒಪ್ಪನು. ಕರೆಕ್ಟ್. ಐತೊಟ್ಟು ಆಟಿ ಕಳಂಜನ ನಮ್ಮ ಇನ್ಕ್ಲೂಡ್ ಮಲ್ದ ಆಟಿ ಕಳಂಜ ದಾಯ ಬರ್ಪುಣ್ ಬಂದ ಥಿಯೇಟರ್. ಕರೆಕ್ಟ್. ಎಸ್ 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 ಎಲ್ಲ 5 ತಾರೀಕು ದಾನಿ ರಿಲೀಸ್ ಆಪುಣು ಅದೇ. ಓಕೆ. ಅಂಡ್ ಈ ರೀತಿ ಒಂಜಿ ಪಂದೆ ಸಿನಿಮಾಟೋಗ್ರಾಫರ್ ನರೇನ್ ಬಂದ್ ಹೈದರಾಬಾದ್ ದಾರ್ ಆರ್ ಥ್ರೂ ಔಟ್ ಮಸ್ತ್ ಎಡ್ಡೆ ಮಲ್ದೇರು ಅಂಚನೆ ಆರ್ ದುಂಬು ಫಿಲ್ಮ್ ಮೈ ನೇಮ್ ಇಸ್ ಅಣ್ಣಪ್ಪ ಐಕ್ ಸಿನಿಮಾಟೋಗ್ರಾಫ್ ಅದು ವರ್ಕ್ ಮಲ್ತಿತ್ತೇರು ಅಂಚನೆ ಮಸ್ತ್ ತೆಲುಗು ಫಿಲ್ಮ್ಸ್ ಮಲ್ತಿತ್ತೇರು. ಮ್ಯೂಸಿಕ್ ಡೈರೆಕ್ಟರ್ ರಾಜೇಶ್ ಭಟ್ ಬಂದ್ ಮೂಡು ಬಿದ್ದಿರತ್ತಾರೆ ಆರೆ ಲಿರಿಸಿಸ್ ಲಾರೆ ಎದ್ದ ಲಿರಿಕ್ಸ್ ಬರೀತಾರೆ ಪೂರ ಸಾಂಗ್ಗಳ ಬಾರಿ ಎಡೆಡ್ ಬೈದನ್ ಅಂಚನೆ ಬ್ಯಾಕ್ ಗ್ರೌಂಡ್ ಸ್ಕೋರ್ಗೂ SP ಚಂದ್ರಕಾಂತ್ ಸರ್ ಬಂದ್ ಆರ್ ಫಸ್ಟ್ ಕಡಲ ಮಗೆ ಪಮ್ಮಣ್ಣೆ ದಿ ಗ್ರೇಟ್ ಅವು ಪೂರ ಐಕ್ ಪೂರ ಮ್ಯೂಸಿಕ್ ಡೈರೆಕ್ಷನ್ ಮಲ್ದಿರ್ತಾರೆ ಮುಲ್ತಾರೆ ಉಡುಪಿದಾರೆ. ಬಟ್ ಬ್ಯಾಂಗ್ಳೂರ್ ಬೇಸ್ ಅದು ಮಸ್ತ್ ಕನ್ನಡ ಫಿಲ್ಮ್ ಪೂರ ಬ್ಯಾಕ್ ಗ್ರೌಂಡ್ ಸ್ಕೋರ್ ವರ್ಕ್ ಮಾಡ್ತಾರೆ ಈ ಫಿಲ್ಮ್ಗೆ. ಆಕ್ಚುಲಿ ಈ ಫಿಲ್ಮ್ ಬಾರಿ ಎಡ್ಡೆ ಬ್ಯಾಕ್ ಗ್ರೌಂಡ್ ಸ್ಕೋರ್ ಆರ್ ಕೊಡ್ತಾರೆ ಥ್ರೂ ಔಟ್ ಫಸ್ಟ್ ಟು ಲಾಸ್ಟ್ ಮಟ್ಟ ಆರ್ನ ಬ್ಯಾಕ್ ಗ್ರೌಂಡ್ ಸ್ಕೋರ್ ಎಡ್ಡೆ ನಮಗೆ ಖುಷಿ ಕೊಡ್ಪು ಆಕ್ಚುಲಿ. ಎಸ್ ದ ಮ್ಯೂಸಿಕ್ ದ ಅಂಡ್ ಸೊ ನಾರ್ಮಲಿ ನಂಗೆ ಲೊಕೇಶನ್ ಮತ್ತು ಸಿನಿಮಾಟೋಗ್ರಾಫರ್ ಮೇಯ್ನ್ ಇಂಪಾರ್ಟೆಂಟ್ ಆಪ್ಯಾರ ಇವನ್ ಕೆಲವೊಂದ್ಸತಿ ಫಿಲ್ಮ್ಸ್ ನಂಗೆ ಬೋರ್ಡ್ ಆಪ್ನು. ಸೊ ನಮ್ಮ ಎಡಿಟಿಂಗ್ ಏರ್ ಮಾಡ್ತೀನಿ ಎಡಿಟಿಂಗ್ ಮೇವಿನ್ ಬಂದು ಆಯಲ್ಲ ಬೆದ್ರದಾಯನೆ ಹ್ಯಾರಿಸ್ನ ಒಂಜಿ ಸ್ಪೆಷಾಲಿಟಿ ಬಂದು ಆಲ್ಮೋಸ್ಟ್ ಆಯ್ನ ಸುತ್ತ ಇತ್ತಿನಕ್ಲಿಗೆ ಅವಕಾಶ ಕೊಡ್ತೆ ಆಯ್ನ ಒಟ್ಟಿಗೆ ಏರ್ ಪೂರ ಫಿಲ್ಮ್ಗೋಸ್ಕರ ವರ್ಕ್ ಮಲ್ತು ಅಂತಾರೆ ದೊಂಬುರ್ದಿಂಚಿ ಅಕ್ಲಿಗೆ ಮಾತಕ್ಲೆಗಲ್ಲ ಆಯ್ಕೆ ಪ್ರೊಡ್ಯೂಸರ್ ತಿಗಿಬಿಟ್ಟು ಫಸ್ಟ್ ಮಲ್ತಿನ ಬೇಲೆ ಪೂರಕ್ಲೆಲ್ಲ ಆಪರ್ಚುನಿಟಿ ವರ್ಪಿನ ಪ್ರತಿಯೊಬ್ಬರಿಗೆಲ್ಲ. ಸೊ ಅಂಚ ಮೇವಿನ್ ಬಂಪಿನ ಹುಡುಗ ಬೊಕ್ಕ ಅವೇನು ಫೈನ್ ಟ್ಯೂನ್ ಮಲ್ತೀನಿ ಬಾಬು ಸರ್ ಬಂದು ಆರ್ ಸೀನಿಯರ್ ಮೋಸ್ಟ್ ಎಡಿಟರ್ ಕನ್ನಡದ ಆರ್ ಫೈನ್ ಟ್ಯೂನ್ ಮಂತಾರೆ ಇತ್ತಲ್ಲ ನಮ್ಮೊಟ್ಟಿಗೆ ಉಲ್ಲೇರ ನಮ್ಮೊಟ್ಟಿಗೆ ಈ ನಮ್ಮ ಟೀಮ್ ವರ್ಕ್ ಮಾತ್ರ ಉಲ್ಲೇರ. ಓಕೆ. ಸೊ ನಿಖಲ್ ಆಯ್ತೆ ಫಾರ್ ಎಕ್ಸಾಂಪಲ್ ಕೆಮಿಸ್ಟ್ರಿ ವರ್ಕ್ ಆವಡತ್ತೆ ಕೆಲವೊಂದ್ಸತಿ ಕ್ಯಾಮರಾ ದಿನಾಗ ನಿಖಲ್ ನವರಸ ಹೊಂದಿತ್ತಾರೆ ಇಂಚ 2 ಜನ ಸಾಂಗ್ ಶೂಟ್ ಅನ್ನ ಭಯಂಕರ ದುಂಬಿತ್ತು ಅಂತೆ ಒಂಜಿ ಬುಂಡದಾಲೆ ಮಸ್ತ್ ದುಂಬಿತ್ತು ಗುಡ್ ಡೇಟ್ ಶೂಟಿಂಗ್ ಮಾಡ್ತೀನಿ ಅದು ಒಂಚೂರು ಮೇರೆಗೆ ಬಾರಿ ಪ್ರಾಬ್ಲಮ್ ಆಗಿತ್ತು ಮೇಕಪ್ ಇದು ತಾರೆ ತಿರ್ಗಿದ್ ಮೇಕಪ್ ಪೂರ ಅಯ್ಯೋ ಮ್ಯಾಚ್ ಮನ್ಪೆರೆ ಭಯಂಕರ ನೆಕ್ಸ್ಟ್ ಅನಾಗ ನೆಕ್ಕದ ಪಾಟಿ ಕಪ್ಪುಂಡು ಇದು ಬೋಲ್ ಅನ್ಸಾರಾಗ ಅಯ್ಯೋ ಹೆವಿ ಉಂದತ್ತು ಬಾರಿ ಬಂಗಡ ಅವು ಇರೇಕ್ ಬರ ಅಂಚದಲ್ಲ ನ್ಯಾಚುರಲ್ ಗರಲ್ ಅದು ನ್ಯಾಚುರಲ್ ಒಂಜಿ 5 ನಿಮಿಷ ದೊಂಬುಡು ಓಕೆ ಅಂಚದಂತೆ ಬಂಗದೆ ದೊಂಬುಡು ಶೂಟಿಂಗ್ ಮಲ್ತಂದಾಂಡ ಬಟ್ ಆನ್ ಗೋಯಿಂಗ್ ಉಂದತೆ ನಮ್ಮ ಫಾರ್ ಎಕ್ಸಾಂಪಲ್ ಈತೆ ದಿನ ಶೆಡ್ಯೂಲ್ ಮಲ್ತುಪ್ಪ ಆತೆ ದಿನ ತುಲೆ ಆವುಡು ಇಜ್ಜಿದ ಪ್ರೊಡ್ಯೂಸರ್ ಸರ್ ಒಂಚೂರು ಭಂಗಪುರ ಅದೇ. ಸೊ ಸರ್ ಪ್ರೊಡ್ಯೂಸರ್ ಸರ್ ಈಗ ನಿಮ್ಮ ಹತ್ರ ಒಂದು ಪ್ರಶ್ನೆ ಏನಂದ್ರೆ ಈ ಫಿಲ್ಮ್ ಸೆಟ್ ಅಲ್ಲಿ ಜಾಸ್ತಿ ನೋಡೋದಂದ್ರೆ ಈ ಫುಡ್. ಓಕೆ, ಈ ಫುಡ್ಡಿಗೆಲ್ಲ ಗಲಾಟೆ ಎಲ್ಲ ಆಗ್ತದೆ ಕೆಲವೊಂದ್ಸತಿ, ಆ ಥರ ಆಗಿದ್ಯಾ ಅಂತದ್ದು? ಏನಿಲ್ಲ ಅಂದ್ರೆ ಗಲಾಟೆ ಅಂದ್ರೆ ಫನ್ ಏನಾದ್ರು ಆ ಥರ ಆಗಿದೆ ಊಟಕ್ಕೋಸ್ಕರ ಇವತ್ತು ನಾನ್ ವೆಜ್ ಇವತ್ತು ವೆಜ್ ಅಯ್ಯೋ ವೆಜ್ಜಾ ಅಂತ ಆ ಥರ ಏನಾದ್ರು ರಾಗಗಳಿತ್ತ? ಇಲ್ಲ ಏನಿಲ್ಲ ಆಗ್ಬೋದು ಮಾರೆ. ಫುಡ್ ತಿನ್ಪಿಲ್ಲ ಬಾರಿ ಕಮ್ಮಿ. ಓಹೋ ಅಂಚ ದಾಲ ಆತಜಿ ಗಮ್ಮತ್ ಆಬ್ವಿಯಸ್ಲಿ ಆಪುಂಡು ಪೂರ ಸೆಟ್ಟೆಡ್ ಪೂರ ಕೆಲವೊಂದು ಒಟ್ಟೊಂದು ಟೀಮ್ ಅದು ಹಾಕೊಂಡು ಗಮ್ಮತ್ ನಡಪುನ ಆಪಲ್ಲ. ಕರೆಕ್ಟ್ ಕರೆಕ್ಟ್. ನಿರೀಕ್ಷೆ ಆಯ್ತಾ ಫುಡ್ ಇರೆಗೂ ನಾನ್ ವೆಜ್ ಇಷ್ಟನಾ? ಅದು ಡೈಲಿ ನಾನ್ ವೆಜ್ ಮಾಡಿಸ್ತಿದ್ದೀರಲ್ಲ ಸರ್ ಅಂತ ಹೇಳಿದ್ದುಂಟು. ಓಕೆ, ಸೊ ಆ ಥರ ಹೇಳಿದಾರಲ್ವಾ? ಓಕೆ, ಇರೆಗ್ ನಾನ್ ವೆಜ್ಜಾ ವೆಜ್ಜಾ ಅಂತೆ ಇನ್ನು ಅವನಸಾಣತೆ ಮಲ್ಲೇಶ್. ಸೊ ಇರೆಗ್ ನಾನ್ ವೆಜ್ಜಾ ವೆಜ್ಜಾ ರಡ್ಲ ಅಪ್ಪನದೆ ನಾರ್ಮಲ್ ಇತ್ತು ಆಕ್ಟಿಂಗ್ ಇಡುಲ್ಲರ ಅಂಚದು ವೆಜ್ ತಿನ್ನೋಡು ಅಂಚಪುರ. ಅಯ್ಯೋ ಮೇರೆಂಕಲ್ನ ಪ್ಲೇಟ್ ಇರ್ದು ಕೋರಿ ಕಂಡೆ ತಿಂತೆ ನೋಡಿ ಪಾರ್ತೆರು ಅದೇ ನಿಜವಾದ ಡಯಟ್ ಪುರ ಪಕ್ಕಡೆ ಗೋಡ ತೋರಾತಂದೆ ನಾನು ಎಲ್ಲೆಡ್ ಬೊಕ್ಕ ಅನ್ಮಾಲ್ ಪಡೊಂದಿಲ್ಲ ಪಂಡ ಎಲ್ಲೆ ಬಂಡ ದಿನಾಲ ಎಲ್ಲನೆ ಬರ್ಪ ಇಲ್ಲ ಪೂರ ಎಲ್ಲ. ಓಕೆ, ಸೊ ಎತ್ ಫಿಲ್ಮ್ಸ್ ಉಂಡು ಸರ್ ಪೃಥ್ವಿ ಸರ್ ಇನ್ ಫ್ಯೂಚರ್? ಉಂಡು ಫಿಲ್ಮ್ಸ್ ರಡ್ಡೆಕ್ರೆ ಬರ್ಪುಣ್ಣ ಎತ್ತ ಬ್ಯಾಕ್ಡ್ ಇಂಗ್ಲಿಷ್ ಕುತ್ಕನ ಮದ್ಮೆ ಬಂದು ಲಾಸ್ಟ್ ಬೆಂಚ್ ಕನ್ನಡ ದಿಯಾ ಬಂದು ಒಂಜಿ ಮಲ್ಲ ಫಿಲ್ಮ್ ಮಲ್ತಿತ್ತೆ ಒಂಜಿ ಪ್ರಾಯಶಃ ಒಂಜಿ 2 ತಿಂಗಳು ರಿಲೀಸ್ ಆವು. ಓಕೆ ಅಂಚ ತುಕ ಗ್ರೇಟ್, ಆಲ್ ದ ವೆರಿ ಬೆಸ್ಟ್ ಇರೇಗೆ ಇತ್ತೇನೆ ಮನ್ಕೆ ದಾಯಬಣ್ಣ ಬಕ್ಕ ನೆನೆ ಪಬ್ಜಿಂಗ್. ಓಕೆ, ಸೊ ಇರೇಗ್ಲ ಆಲ್ ದ ಬೆಸ್ಟ್. ದಾಯಬಣ್ಣಾಗ ಫಿಲ್ಮ್ಸ್ ಇತ್ತು ಆಲ್ರೆಡಿ ಬರೋಂದುಂಡು. ತುಳು ಫಿಲ್ಮ್ಸ್ ತುಂಬ ಸ್ಟ್ರಾಂಗ್ ಆಗ್ತಿದೆ ಸರ್. ಒಂದು ನೀವು ಹಾಗೆ ಹೇಳಿದ್ದು ಕರೆಕ್ಟೇ, ಯಾಕಂದರೆ ಈಗ ಇತ್ತೀಚೆಗೆ ಕೆಲವೊಂದು ಫಿಲ್ಮ್ಸ್ ಎಲ್ಲ ಬಂತು, ಜನರಿಗೆ ಒಂದು ನಂಬಿಕೆ ಬಂದಿದೆ. ಸೊ ತುಳು ಫಿಲ್ಮ್ ನೋಡಬೇಕು ಈ ಥರ ಒಂದು ಯೋಚನೆ ಬಂದಿದೆ. ಸೊ ಇಂಥ ಫಿಲ್ಮ್ಸ್ ಎಲ್ಲ ಬಂದರೆ ಮಾತ್ರ ತುಳು ಇಂಡಸ್ಟ್ರಿ ಉಳಿಲಿಕ್ಕೆ ಸಾಧ್ಯ. ಓಕೆ, ಸೊ ಹಾಗಾಗಿ ಇಂಥ ಫಿಲ್ಮ್ಸ್ ಬಂದ್ರೇ ನಮಗೆ ಒಂದು ಖುಷಿ ಅಲ್ವಾ? ತುಳು ಅಂದರೆ ನಮಗೆ ಎಕ್ಸಾಂಪಲ್ ಆಗಿ ಫಾರ್ ಎಕ್ಸಾಂಪಲ್ ನಾವು ತುಂಬ ಜನ ಹಿಂದಿ ನೋಡ್ತೀವಿ, ತಮಿಳ್ ನೋಡ್ತೀವಿ, ಕನ್ನಡ ನೋಡ್ತೀವಿ, ಯಾಕೆ ತುಳು ನೋಡಬಾರ್ದು?
ಇದನ್ನು ಕೂಡ ನೋಡಬೇಕು. ಓಕೆ, ಸೊ ಹಾಗಾಗಿ ಈ ಒಂದು ಫಿಲ್ಮ್ ಕೂಡ 100 days ಸೆಲೆಬ್ರೇಟ್ ಮಾಡಲಿ ಅಂತ ನಮ್ಮ ಒಂದು ಆಸೆ. ಓಕೆ, ಸೊ ಒಂದು ಟೀಸರ್ ನೋಡೋಣ ಅರವಿಂದ್ ಸರ್ನ. ಓಕೆ, ಒಂದು ಬಾರಿ ಹೈಪ್ ಕ್ರಿಯೇಟ್ ಮಾಡಿದಿನ ಟೀಸರ್. ಸೊ ವೀಕ್ಷಕರು, ಒಂದು ಟೀಸರ್ ಬರ್ತಿದೆ, ಪ್ಲೀಸ್. ಆನಿ ರಾತ್ರಿ ಒಂಜಿ ಘಟನೆ ನಡತಂಡು. ಆ ಎಲ್ಲ ಪುಟ್ಟಿಯೇ ಆ ಜಾಗೆಲ್ಲ ಪುಟ್ಟುಂಡು. ತಿರುಗಿ ಕಡೆ ಕೊಂಜಿ ದಿನ ಇಡೀ ಕುಡ್ಲನೆ ತಿರ್ಗಾಯಿ ಇತ್ತೆ ಐನ್ನೆ ಪಿಲಿ ಫೀಲ್ಡ್ ಎಂಟ್ರಿ ಕೊಲ್ಕೊಂಡು ಮುಂಗುಲಿ ಕತ್ತಲೆ ದಾದಾಲ್ ಬ್ಲೂ ಮೂಲು ಲಾಸ್ಟ್ ಪ್ಲೇ ಲಾಸ್ಟ್ ಪ್ಲೇ ಏತು ಪಾಪ ಈ ಜನ ಯಾನ ಊರುಡು ಎತ್ತು ಮರಡು ಮಲ್ದೆ ಗೊತ್ತುಂಡ. ಸೂಪರ್. ಹಿಂಗೆ ಒಂದು ಟೀಸರ್ ಬಾರಿ ಒಂಜಿ ಖುಷಿ ಕೊರ್ನ ಟೀಸರ್ ಒಂದು ಅರವಿಂದ್ ಅಣ್ಣನ ಒಂಜಿ ಡಿಫ್ರೆಂಟ್ ಸ್ಟೈಲ್ಡ್ ನಮ್ಮ ಶಿವಣ್ಣ. ಓಕೆ, ಅರ್ನಂಜು ಲುಕ್ ಕೊಡುಗು ಬೈದಿನ ಬಟ್ ಗ್ರೇಟ್ ಅಂಡ್ ಐಟ್ ಕುಡಂಜಿ ಜನ ಬಾರಿ ಒಂಜಿ ಫೇಮಸ್ ವಾಸಣ್ಣೆ ಅವು ಪಾತ್ರ ಎನ್ನ ಫ್ರೆಂಡ್ ಎನ್ನ ಕ್ಲೋಸ್ ಫ್ರೆಂಡ್. ಸೊ ವೈರಲ್ ಸ್ಟಾರ್ ವಾಸಣ್ಣ. ಸೊ ಮೇರೆ ನೆಂಚ ಅಲ್ಪ ಯಾಕೆ ಮಲ್ಪರೆ ನಾನು ಸ್ವಲ್ಪ ಕೇಂದಿದ್ದೇನೆ ಇಂಟರ್ವ್ಯೂಡು ಅರಡ ಸರ್ ಇರಿಗೆ ಇನ್ ಫ್ಯೂಚರ್ ಫಿಲ್ಮ್ ಮಿನಿ ಚಾನ್ಸ್ ಬತ್ತಂಡ ಇಂಚ ಆಕ್ಟ್ ಮಲ್ಪರ ನಾನೇ ಬಂದಿರ್ ನಾನು ಆಕ್ಟ್ ಮಲ್ಪರ ರೆಡಿ ಇಲ್ಲ ಅಂದೆ ಬಟ್ ಮೇ ಬಿ ಅವು ಸಕ್ಸಸ್ ಆಂಡರ್ ಈಗ ಅಂಜ ಎರಡು ಮೂಜಿ ಫಿಲ್ಮ್ ಆಕ್ಟ್ ಮಲ್ತಂದುಲ್ಲ ಓಕೆ ಇನ್ ಫ್ಯೂಚರ್ ಕಮಿಂಗ್ ಫಿಲ್ಮ್ ನಮ್ಮ ಫಸ್ಟ್ ಫಿಲ್ಮ್ ಎಸ್ ಎಸ್ ಕರೆಕ್ಟ್. ಸೊ ವಾಸಣ್ಣ ಇಂಚ ಆಕ್ಟ್ ಮಲ್ದಿರಿ ಸರ್ ಹೇಗೆ ವಾಸಣ್ಣ ಅವರು ನ್ಯಾಚುರಲ್ ಸ್ಟಾರ್ ಬಿಡಿ ಇನ್ನೊಂದು ಬಿರುದು ಅಲ್ವಾ? ಓಕೆ, ಸೊ ಅವರನ್ನ ಸ್ವಲ್ಪ ಕಷ್ಟ ಆಯ್ತಾ ಹೇಗೆ? ವಾಸಣ್ಣಂದು ನನಗೆ ಐಡಿಯಾ ಇರಲಿಲ್ಲ, ನನಗೆ ಗೊತ್ತಿಲ್ಲ ಅಷ್ಟಾಗಿ. ವೈಭವ್ ಪ್ರಶಾಂತ್ ಸರ್ ಅಂತ ಅವರು ಈ ತರ ಒಂದು ವೈರಲ್ ಸ್ಟಾರ್ ವಾಸಣ್ಣ ಅಂತ ಇದ್ದಾರೆ, ಅವ್ರನ್ನ ಇಂಟ್ರೊಡ್ಯೂಸ್ ಮಾಡ್ಸೋಣ, ಜನ ತುಂಬಾ ಇಷ್ಟಪಡ್ತಾರೆ ಎಲ್ಲಾಗ. ಓಕೆ, ವೈ ನಾಟ್, ಯಾಕೆ ಆಗ್ಬಾರ್ದು, ಮಾಡೋಣ ಅಂತ ಹೇಳಿ. ಓಕೆ, ನ್ಯಾಚುರಲ್ ಆಗಿ ಬಂದಿದೆ ಅಲ್ವಾ? ಸ್ವಲ್ಪ ಕಷ್ಟ ಆಗ್ತದೆ, ಅದು ನಾರ್ಮಲಿ 100% ಸ್ವಲ್ಪ ಕಷ್ಟ ಆಗ್ತದೆ ಬಟ್ ಗ್ರೇಟ್. ಅಂಡ್ ವೈರಲ್ ಸ್ಟಾರ್ ವಾಸಣ್ಣ ನೋಡ್ಲಿಕ್ಕೇನೆ ಅಂತ ಜನರು 100% ಬರ್ಬೋದು ಅಲ್ವಾ? ಓಕೆ, ಸೊ ತುಂಬಾ ವಾಸಣ್ಣ ಅವ್ರದ್ದು ಪೋಸ್ಟರ್ ಕೊಡಿ, ಕಟೌಟ್ ಹಾಕಿಸ್ತೀನಿ, ಓಹೋ ಆ ಥರ ಎಲ್ಲ ಆಗಿದೆ. ವಾಸು ಮಲ್ಪೆ ಇದು ಫೇಸ್ಬುಕ್ ಫ್ಯಾನ್ಸ್ ಇಂದ ತುಂಬಾ ರಿಕ್ವೆಸ್ಟ್ಗಳು. ಆಮೇಲೆ ಯೂಟ್ಯೂಬ್ ಅಲ್ಲಿ ತುಂಬಾ ವೈರಲ್ ಆಗಿದೆ. ನನಗೆ ಉಡುಪಿಯವ್ರು ಕೆಲವರು ಕಾಲ್ ಮಾಡಿ ಹೇಳ್ತಾರೆ, ಸರ್ ಇವತ್ತು ನನ್ನ ಸ್ಟೇಟಸ್ ಅಲ್ಲೆಲ್ಲ ವಾಸು ಮಲ್ಪೆ ಓದಿದೆ, ತುಂಬಾ ಖುಷಿ ಆಗ್ತವೆ. ಓಕೆ ಓಕೆ, ನನ್ನ ಎಂಟ್ರಿ ಎಲ್ಲ ಬಾರಿ ಬೋರ್ಲು ನಮ್ಮ ಫಿಲ್ಮ್ ಓಕೆ ಬಾರಿ ಭಯಂಕರ ಉಂಟು. ಇರೆಗ್ಯುಲರ್ ಕೊಡ್ತಿದ್ದೀರದ ಎನ್ನ ಎಂಟ್ರಿ ದಾಲಾಜ್ ಆಯ್ತಿದ್ದು. ಕರೆಕ್ಟ್ ಕರೆಕ್ಟ್. ಸೊ ನಿಕಲ್ನ ಲವ್ ಸ್ಟೋರಿ ಗಾರೆ ಎಂಟರ್ ಆಪೇರ ಇಂಚ ಅನ್ಸಜ್ಜಿ ಆರೋಂಚೂರು ಬೇತೆ. ಹೌದಾ? ಅಲ್ಲ ಅವ್ರು ಅದರಲ್ಲಿ ನಮ್ಮ ಟ್ರೈಲರ್ ಟೀಸರ್ ಅಂದ್ರೆ ಐಟೊಂದು ಡೈಲಾಗ್ ಉಂಡರ್ನ ಅದಾದ ಹಿಂಗ್ ಗೊತ್ತಾಯ್ತಾರ ಇಲ್ಲನ ಅದೊಂದೊಂದು ಒಬ್ರು ಭಯಂಕರ ಉಂಡು. ಸೊ ಅಂಚದಪ್ಪ ಎಂಕ್ಲ ಸ್ವ್ಯಾಗ್ ಅತೆ ಅದೇ. ಸೊ ಒಂಚೂರು ಎಂಕ್ಲ ಅಂತ ಡೌಟ್ ಉಂಡು ಇಂಚ ಸೂಪರ್ ನಾ ಒಂಜಿ ರೋಲ್ ಒಂದು ಪ್ರತಿ ನನಗೂ ಅದು ವಾಸು ಅನ್ನೋ ತುಂಬಾ ವೈರಲ್ ಆಗಿದೆ ಡೈಲಾಗ್. ಓಕೆ, ನನ್ನ ಅಂತ ಕೇಳಿದುಂಟು ತುಂಬಾ ಜನ. ಕರೆಕ್ಟ್. ಅಂಡ್ ವಿಶ್ವ ಆರ್ ಸೂಪರ್ ಆಕ್ಟರ್ ವಿಲನ್. ಮೇ ಬಿ ಈ ಫಿಲ್ಮ್ ಇಡ್ಬೇಕಾರೆ ಮಸ್ತ್ ಆಬ್ವಿಯಸ್ಲಿ ಬರೋಡ್ ಆಕ್ಚುಲಿ ಕಾಮಿಡಿ ಕಿಲಾಡಿಡ್ ಎತೋ ಎಪಿಸೋಡ್ ಇದ್ದೆ ನಮ್ಮ ತೂಪ ಆಕ್ಟಿಂಗ್. ಅಂಡ್ ವಿಲನ್ ಇಸ್ ಒನ್ ಆಫ್ ದ ಬೆಸ್ಟ್. ಆರ್ ಆಯ್ತ ಬಗ್ಗೆ ಎಂಕುಲ್ ದಾಲ ಪಾತ್ರ ನೆಜಿ ಮೇ ಬಿ ಆರ್ ಬಾರಿ ಬಿಸಿ ಉಪ್ಪೆ. ನೆಕ್ಸ್ಟ್ ಫಿಲ್ಮ್ ರಿಲೀಸ್ ಒಂಜಿ ಮೇ ಬಿ 15 days ಆಗಬೇಕು ಬರ್ಬೇರು ಶೂಟಿಂಗ್ ಆವೊಂದು ನಂಚಾದ ಎಂಕಲ್ ಒಟ್ಟು ಮೇನ್ ಒಂಜಿ ಪ್ರಮೋಷನ್ ಗಾರ ಉಂತೊಂದು ವೇರ್ ಅತೆ ಕರೆಕ್ಟ್. ಅಂಡ್ ಆರ್ನ ವಾಯ್ಸ್ ಎಂಕ್ ಮಸ್ತ್ ಖುಷಿ ಆಂಡ್. ಸೊ ಇರೆಗ್ ಮೇನ್ಲಿ ಮಲ್ಲ ವಿಲನ್ ಆರೇನಾ ಅಂದತೆ ಈ ಫಿಲ್ಮ್. ಓಕೆ, ಪೃಥ್ವಿ ಕೂಡ ವಿಲನ್. ಓಕೆ, ಅವ್ರು ಹೇಳಿದ್ರಲ್ಲ ಚೂರ್ ಚೂರ್ ಹೀರೋ ಬೇಡ. ಹಾ ಕರೆಕ್ಟ್ ಕರೆಕ್ಟ್ ಕರೆಕ್ಟ್. ಬಟ್ ಇರೆಗ್ ಎಸ್ಪೆಷಲಿ ಇರೆಗ್ ವಿಲನ್ ಆಕ್ಟ್ ಮಲ್ಪಡೊಂದು ಬಾರಿ ಆಸೆ ಇತ್ತು ನಾನು. ಆಬ್ವಿಯಸ್ಲಿ ಅದೇ ಹೆಂಗ್ ಪೂರೆಲ್ಲ ಮಲ್ಪೊಂಡು ವಿಲನ್ ಆದ್ ಮಲ್ಪನ ಕೆಲವೊಂದು ಪ್ಯಾರಾಮೀಟರ್ ಜಾಸ್ತಿ ಪರ್ಫಾರ್ಮ್ ಮಲ್ಪೊಲ್ಲ ನಮಗೆ. ಹೀರೋಗಾದ್ರೆ ಒಂದು ಬೌಂಡ್ರಿ ಇರುತ್ತೆ, ಸರ್ಕಲ್ ಇರುತ್ತೆ, ಒಟ್ರಾಸಿ ಪರ್ಫಾರ್ಮ್ ಮಲ್ಪರಾಗ ಇದು ವಿಲನ್ಗಾದ್ರೆ ಆ ಥರ ಇರಲ್ಲ. ಕರೆಕ್ಟ್ ಸರ್, ಪರ್ಫಾರ್ಮ್ ಮಲ್ಪೊಲ್ಲ. ಸೊ ಇನ್ ಫ್ಯೂಚರ್ ಕಮಿಂಗ್ ಫಿಲ್ಮ್ಸ್ ಅಲ್ಲಿ ನಿಮಗೆ ಆಕ್ಟಿಂಗ್ ಮಾಡುವ ಚಾನ್ಸಸ್ ಇದೆಯಾ? ನೀವೇ? ಹೌದು, ಖಂಡಿತ ಇದೆ, ಖಂಡಿತ ಇದೆ. ಓಕೆ, ಆಕ್ಟರ್ ಆಗ್ಬೇಕು ಅಂತ ಬಂದಿದ್ದು. ಓಹೋ, ಓಕೆ. ಆಮೇಲೆ ಇಂಡಸ್ಟ್ರಿ ತುಂಬಾ ಕಷ್ಟ ಇದೆ ಇಲ್ಲಿ. ಆದ್ರೆ ಒಂದು ತುಳು ಇಂಡಸ್ಟ್ರಿ ಅಂತ ಒಂದು ಪ್ಲಾಟ್ಫಾರ್ಮ್ ಇದೆ, ಎಸ್ಪೆಷಲಿ ಮಂಗಳೂರಿಗೆ ಒಂದು ಡ್ರಾಮಾ ಅನ್ನೋದು ಒಂದು ಪ್ಲಾಟ್ಫಾರ್ಮ್ ಇದೆ. ಆರ್ಟಿಸ್ಟ್ ನ ಒಂದು ಬಿಲ್ಡ್ ಮಾಡೋ ಫ್ಯಾಕ್ಟ್ರಿನೇ ಅಂತ ಹೇಳ್ಬೋದು. ಹೌದು, ಬಟ್ ನಮಗೆ ಅಲ್ಲಿ ಆತರ ಆಪರ್ಚುನಿಟಿ ಇಲ್ಲ. ಸೊ ಅದಾದ್ಮೇಲೆ
ಡೈರೆಕ್ಷನ್ ಡಿಪಾರ್ಟ್ಮೆಂಟಿಗೆ ಹೋಗಿ ಸೇರ್ಕೊಂಡು ನೋಡುವ, ಆಮೇಲೆ ಮತ್ತೆ ಡೈರೆಕ್ಷನ್ ಮಾಡುವ ಅಂತ ಅಲ್ವಾ? ಈ ಫೀಲ್ಡಿಗೆ ಆಮೇಲೆ ಪ್ರೊಡ್ಯೂಸರ್ ಬಂದಿದ್ವಿ. ನೆಕ್ಸ್ಟ್ ಇಯರ್ ಒಳಗೆ ನಿಮ್ಗೆ ಒಂದು ಫಿಲ್ಮ್ ಆಫರ್ ಬರ್ಬೋದು, ನೀವೇ ಹೀರೋ ಅಂಡ್ ಇವ್ರು ಡೈರೆಕ್ಟ್ ಮಾಡ್ತಾರೆ. ಆಸೆ ಇಜ್ಜೆ ಡೈರೆಕ್ಟ್ ಮಲ್ಪಡೋದು ಈ ರೇಪಲ ಪನೊಂದು ಬರ್ತಲ್ಲ ಈ ರಂಜನ ಒಂಜಿ ಅಂದತ್ತೆ ಪ್ರೊಡ್ಯೂಸರ್ ಇಲ್ಲ ಟೆನ್ಷನ್ ಪ್ರೊಡ್ಯೂಸರ್ ಪ್ರೊಡ್ಯೂಸರ್ ಯಾರಂದು ಕೂಡ ಯಾರು ಕಾಸು ಕೊಡೋಣ ಎಲ್ಲ ನಾವೇ ಕಾಸು ಹಾಕೊಂಡು ಮಾಡೋದು ಅಲ್ವಾ? ಕರೆಕ್ಟ್. ಓಕೆ, ಸೊ ಸೂಪರ್. ಅಂಡ್ ನಿರೀಕ್ಷೆ ಮೇಡಮ್ ಈರಡ ಒಂಜಿ ಪ್ರಶ್ನೆ ಅದ ಪನ್ನಾಗ ಒಂಜಿ ಕ್ಯಾಮರಾ ಫಸ್ಟ್ ಟೈಮ್ ಫೇಸ್ ಮಲ್ಪನಾಗ ಎಂಚ ಫೀಲ್ ಆಣಿರಿ ಒಂಜಿ ಎಂಚ ನರ್ವಸ್? ಆಕ್ಚುಲಿ ಎಂಕ್ ಅಪ್ಪೆ ಟೀಚರ್ ಆನಾಗ ಕಿಶೋರನ್ನೇ ಫಸ್ಟ್ ಒಂಜಿ 1 ವೀಕ್ ಏನ ಲೈಕ್ ಕ್ಯಾಮರಾದ ಎದುರ್ಕುಲ ತೂಲ ಎಂಚ ಆಕ್ಟ್ ಮನ್ಫೇರ್ ಅಂತ ಪಂಡೆ ಎಂಕ್ ತೋಜಾದಿನ. ಸೊ ಎಂಕ್ ಆಕ್ಚುಲಿ ದಾಲ ಐಡಿಯಾ ಇಜ್ಜಂಡ್ ಹೌ ಟು ಫೇಸ್ ಕ್ಯಾಮೆರಾ. ಸೊ ಅಂಚ ಐದು ಬೊಕ್ಕ ಐಟ್ ಅಪ್ಪೆ ಟೀಚರ್ ಮಲ್ಲ ಆಕ್ಟರ್ಸ್ ಇತ್ತರ ಗೋಪಿನಾಥ್ ಸರ್ ಆದಿಪ್ಪು, ಉಷಾ ಮ್ಯಾಮ್ ಆದಿಪ್ಪು ಮಾತೆರ್ಲ ಕುಲ್ಲುದು ಇದು ಪಂಡ್ ಕೊರ್ಪಿನಿ ನಾನು ಸ್ಕ್ರಿಪ್ಟ್ ಅತ್ತೊಂದು ಪೋಪಿನಿ ಮ್ಯಾಮ್ ನೆನ್ನೆನ್ಸ ಬನ್ಪೊಲಿ ಯಾಕೆ ಕುಲ್ಲುದು ಮಸ್ತ್ ಲಾಯ್ಕಡ್ ಒಂಜಿ ಎಕ್ಸ್ಪ್ಲೇನ್ ಮಂತದ್ ಪಂಡ್ ಕೊರೊಂದಿತ್ತೇರು. ಸೊ ಇಂಕ ಆತ ಡಿಫಿಕಲ್ಟ್ ಅಂದ ಆಯ್ಜಿ. ಓಕೆ, ಈ ಫಿಲ್ಮ್ ಆತ ಬಂಗ ಆಯ್ಜಿ ಮೇರ್ ಪಂಡ್ ಕೊರೊಂದಿತ್ತೇರು ಆತ ಪಂದ್ ಕೊರ್ಪರಿ ಇದು ಯಾನ್ ಮೀನ್ ಹೆಂಗ್ ದಾಲ ಗೊತ್ತಿಜ್ಜ ನೀರ್ ಕಲ್ಪವ್ರ ಹೆಂಗ್ ಗೊತ್ತು ಬೋಡೆ. ಕರೆಕ್ಟ್ ಅವು ಮೇನ್ ಪಾಯಿಂಟ್. ನಂಗೆ ಕಲ್ಪವಡು ನಂಗೆ ಒಂದೇ ಎತ್ ಪಂಡಲ್ಲ ನಂಗೆ ಗೊತ್ತಿಜ್ಜಿಂದೇ ನೋಡ. ಓಕೆ, ಸೊ ನಲ್ಲತ್ ಪಾತ್ರ ಕೊಂಚ ಕಿಂಜ ಬ್ರೇಕ್ ಎತ್ತನ್ಗ. ಓಕೆ, ಸೊ ವೀಕ್ಷಕರೇ ಒಂದು ಸಣ್ಣ ಬ್ರೇಕ್ ನಂತರ ಮತ್ತೆ ಕಾರ್ಯಕ್ರಮ ಮುಂದುವರುತ್ತೆ. ಬ್ರೇಕ್ ನಂತರ ಮತ್ತೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಅಂಡ್ ಕೊಡೋರ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಓಕೆ, ಅಂಡ್ ಜಾಸ್ತಿ ತಲ್ತಾರೆ ಡೆಡ್ ಆಯ್ತು. ಓಕೆ, ಸೂಪರ್. ಅಂಡ್ ಪೃಥ್ವಿ ಸರ್ ದಾತ ಡಿಫ್ರೆಂಟ್ ಇದೆ ಇದು ಫಿಲ್ಮ್ಸ್ ಪುರ ಮಲ್ತಾರೆ ಆಟಿಡೊಂಜಿ ದಿನ ಪನ್ಪಿನ ಮಸ್ತ್ ದಾದೆ ಒಂಜಿ ಪಾಯಿಂಟ್ ಪನ್ಪಿನ ಆಟಿಡೊಂಜಿ ದಿನದ ಬಗ್ಗೆ ಪನ್ಪಿನ ಮಂಡ ಒಂಜಿ ಡಿಫ್ರೆಂಟ್ ಸ್ಟೋರಿ ಲೈನ್ ಅಂತ ನೋಡಿ. ಈ ತೋರ್ತು ಫಿಲ್ಮ್ ಬೈದಿನ ತುಳು ಫಿಲ್ಮ್ ಬೈದಿನ ಸ್ಟೋರಿ ಲೈನ್ ಹಿಡಿದು ಒಂಚೂರು ಡಿಫ್ರೆಂಟ್ ಸ್ಟೋರಿ ಲೈನ್ ಅಂತ ನೋಡಿ. ಒಂಚೂರು ಈ ರೌಡಿಸಮ್ ಒಂಚೂರು ಅವು ಪೂರ ಇನ್ಕ್ಲೂಡ್ ಮಾಡ್ತದೆ ಒಂಜಿ ಡಿಫ್ರೆಂಟ್ ಅದು ಬೈದ್ರೆ. ಆ್ಯಂಡ್ ಕಾಮಿಡಿಲ ಆತೆ ಡಿಫ್ರೆಂಟ್ ಫ್ಲೇವರ್ ಪಂಡ ಯೂಶುವಲ್ ಕಾಮಿಡಿ ಫ್ಲೇವರ್ ಆತ ಒಂಚೂರು ಬೇತೆ ನಮ್ಮ ಊರ್ದ ಹಳ್ಳಿದ ಕೆಲವು ವಿಷಯಲೇನು. ಆ್ಯಂಡ್ ಒಕ್ಕ ಅರವಿಂದಣ್ಣನ ಮೂಜಿ ಗೆಟಪ್, ಭೋಜನ ಒಂಜಿ ರಡ್ಡ್ ಗೆಟಪ್, ನವೀನ್ ಅಣ್ಣನ ಒಂಜಿ ಡಿಫ್ರೆಂಟ್ ಪೊಲೀಸ್ ಗೆಟಪ್ ಪನೊಲಿ, ತುಳುನಾಡ ಸಿಂಗಂ ಪಂದ್ ಅರೆ ಒಂಜಿ ಬಾರಿ ಒಂಜಿ ಏನು ಒಂಜಿ ಬೇತನೆ ಒಂಜಿ ಸ್ಟೈಲ್ ದ ಪೊಲೀಸ್ ಯೂಶುವಲ್ ಏನ ಪೊಲೀಸ್ ಓದುಪ್ಪರ ಐತ ಒಂಜಿ ತದ್ವೀರದ ಒಂಜಿ ಶೈಲಿದ ಪೊಲೀಸ್ ಪನೊಲಿ ಬುಡ್ ತವೆ ಪನ್ ಲೆಕ್ಕ ಒಂಜಿ ಔಟ್ ಅಂಡ್ ಔಟ್ ಕಾಮಿಡಿಲ ಸ್ಟೋರಿಲ ಸಸ್ಪೆನ್ಸ್ಲ ಬೊಕ್ಕ ಒಂಚೂರು ನಮ್ಮ ತುಳುತ ಆಟಿ ಕಳಂಜದ ಬಗ್ಗೆ ಯಾವುದು ನಮ್ಮ ಆಟಿ ತಿಂಗಳು ಬಂಡ ನಮ್ಮ ತುಳುಟು ಬಾರಿ ಪ್ರಾಮುಖ್ಯ ಪಡಿನ ತಿಂಗಳು ಐತ ಬಗ್ಗೆ ಒಂಚೂರು ವಿಷಯ ಉಂಟು. ಸೊ ಕಂಪ್ಲೀಟ್ ಒಂಜಿ ಪ್ಯಾಕೇಜ್ ಸಿನಿಮಾ ಪನೊಲಿ ಆಟಿಡೊಂಜಿ ದಿನ. ಸೊ ವೆರಿ ಡಿಫ್ರೆಂಟ್ ಅಂದೆ ಪನೊಲಿ. ಓಕೆ, ಈತ್ ಫಿಲ್ಮ್ಸ್ ಪುರ ಮಲ್ತಾರೆ ಮಸ್ ಎಡ್ ಎಕ್ಸ್ಪೀರಿಯನ್ಸ್ ಕೊರ್ಪುನಿ ರೇಗ್ ಒಂಜಿ ಫಿಲ್ಮ್. ಓಕೆ, ಅಂಡ್ ನಿರೀಕ್ಷೆ ಇನ್ ಕಮಿಂಗ್ ಫ್ಯೂಚರ್ ಫಿಲ್ಮ್ಸ್ ಏತುಂಡು ಇರ್ನ ಕೈಟ್ ಎಂಕ್ 1 or 3 ಅಂಚ ಪನ್ಲೆ ಪುದರ್ ಬರ್ಚಿ ರಡ್ಡೆ. ಓಕೆ ಸರ್, ನಿಮ್ಮ ಕೈಯಲ್ಲಿ ಎಷ್ಟು ಫಿಲ್ಮ್ಸ್ ಇದೆ? ಆಟಿಡೊಂಜಿ ದಿನ. ಓಕೆ, ಅದು 100% ನಿಮ್ಮ ಕೈಯಲ್ಲಿ ಇನ್ನು ಅದೇ ಜಾಸ್ತಿ ಆವಡ್ ಫಿಲ್ಮ್ಸ್ ಆಡಿಯನ್ಸ್ ಅಂತೂ 100% ಕೈ ಬಿಡ್ಬುಜೇರು ಖಂಡಿತ. ಇನ್ಫ್ಯಾಕ್ಟ್ ನಮ್ಮ ಫಿಲ್ಮ್ ನಮ್ಮ ತುಳುತಕಲತ್ತು ಮೊಗಲು ಪಿದೇದಕಲ್ ಫಿಲ್ಮ್ ಅವರ ಉಂತುದಿತ್ತು ಆರಿಸ್ ತೀರ್ಬೋನಾಗ. ಕರೆಕ್ಟ್. ಅಂಡ್ ಅವೇನು ಗೆತ್ತೊಂದು ನನಲಾತ್ ಬಜೆಟ್ ಪಾಡ್ದು ಆರಿಸ್ನಕನ ನಿಜ ಅವಡು ತುಳು ಭಾಷೆ ಒಂಜಿ ಎಡ್ಡೆ ಸಿನಿಮಾ ಬೋರ್ಡ್ ಬಂದು ಕುಡಲ ಬಜೆಟ್ ಪಾಡ್ದು ಮೊಗಲು ಮಲ್ದಿರ ಅವಕ್ಕೆ ನಿಜವಾದ ಪಾತ್ರದೊಂಜಿ ನಾಡುಟು ಐತೆ ಮೇ ಬಿ ಶೂಟಿಂಗ್ ಅರ್ಧೋಡು ಉಂಟುಂಡು
ಅವಾಗ ಅವ್ ನೆಂಚ ಟೇಕ್ ಆಫ್ ಮಾಡ್ತಾರೆ ಹೆಂಗ ಒಂಚೂರು ಅವೇ ಮಕ್ಕಳು ವೈಭವ್ ಪ್ರಶಾಂತ್ ಸರ್ ದಗಲ್ಬಾಜಿದ ಡೈರೆಕ್ಟರ್ ಅರೇನ್ ಹಾನರರಿ ಡೈರೆಕ್ಟರ್ ಒಂದಿಟ್ಟು ಉಂತಾದ ಅರೇನ್ ರೋಪಿನ್ ಮಂತೇರು ಬೊಕ ಮೊಕ್ಕಲು ಮೇಯ್ನ್ ಅದು ಆಕಾಶ್ ಬೊಕ ರಾಧಾಕೃಷ್ಣ ನಾಗರಾಜ್ ಪ್ರೊಡ್ಯೂಸರ್ ಒಂಥರ ಬಲ್ಲಿ ಫಿಲ್ಮ್ ಮಲ್ಪುಗ ಕಂಪ್ಲೀಟ್ ಮಲ್ಪುಗ ಅಂತ ಆ ಥರ ಎಲ್ಲ ಕೂಡ ಕಾಂಟ್ಯಾಕ್ಟ್ ಮಲ್ತದ್ದು ಮಾತ್ರ ಎಲ್ಲ ಆರ್ಗನೈಸ್ ಮಲ್ತದ್ದು ನಲ್ಲಾತ್ ಒಂಚೂರು ಪೊರ್ಲು ಕೆಲವು ವಿಷಯ ಸೇರ್ಪದು ಮಲ್ತೇರು ಅಂಚದು ಅವೇ ನಿಜವಾದ ಹ್ಯಾಟ್ಸ್ ಆಫ್ ನೋಡಾಕಲು ನಮ್ಮ ತುಳುವೇರ ಅತ್ತಂದೆ ನಮ್ಮ ತುಳು ಭಾಷೆಗೆ ತುಳು ಕಲಾವಿದರಿಗೋಸ್ಕರ ಒಂದು ಬ್ಯೂಟಿಫುಲ್ ಫಿಲ್ಮ್ ಅಂದ್ರೆ ಅವಳ ಯಾರಿಸ್ಗೋಸ್ಕರ ಆಯನ ಕನ ಸುಳ್ಳಾರೆ ಬಲ್ಲಿ ಬಂಡ ಆಲ್ಮೋಸ್ಟ್ ಒಂದೇ ಫಿಲ್ಮ್ ಬಂದೆ ಲಾಸ್ಟ್ಗೆ ಆಕ್ಸಿಡೆಂಟ್ ಅದು ತೀರ್ಬೋಯ್ನಿ ಸೊ ಆಯನ ಕನ್ನದಾಯಿ ನಿಜ ಸುಳ್ಳಾರೆ ಬಲ್ಲಿ ಬಂದು ಸುಳ್ಳಾಪಿನ ಬೊರ್ಚಿ ಬಂದು ಹೋಗಲು ಅದೇ ಓಕೆ ಸೊ ಸರ್ ನಿಮ್ಮ ಫ್ರೆಂಡ್ಶಿಪ್ ಎಷ್ಟು ವರ್ಷ ಸರ್ ಹ್ಯಾರಿಸ್ ಮತ್ತು ನಿಮ್ಮದು? 7 ಓಕೆ 7 to 8 years. ಓಕೆ ಗ್ರೇಟ್. ಸೊ 8 years ಇದು ಫ್ರೆಂಡ್ಶಿಪ್ ಅಲ್ವಾ? ಸೊ ಇದರ ಕಂಪ್ಲೀಟ್ಲಾಗಿ ಅದೇ ಒಂದು ಫಿಲ್ಮ್ ಈ ಥರ ಆಗುವಾಗ ಸ್ವಲ್ಪ ಅಲ್ಲ ತುಂಬಾ ಬೇಜಾರಾಗುತ್ತೆ. ಯಾಕಂದರೆ ತುಂಬ ಜನ ಆರ್ಟಿಸ್ಟ್ಗಳು ಅದೆಷ್ಟೋ ದಿನದ ಶೂಟ್ ಎಷ್ಟು ದಿನ ಬಾಕಿ ಇತ್ತು? 2 ದಿನ 2 ದಿನದ ಬಾಕಿ ಇತ್ತು. ಬಟ್ ಇತ್ತ ನಿಜವಲ್ಲ ಇತ್ತ ಫಿಲ್ಮ್ ತೂನಾಗ ಓಕೆ ಒಂಜ ಆವಲಿ ಆರಿಸ್ ಮಲ್ತಿನೇಕ್ ಒಂಜಿ ಫಿಲ್ಮ್ ಆಯನ ಒಂಜಿ ಫಿಲ್ಮ್ ಖಂಡಿತವಾದ ಹಿಟ್ ಆಪನ ಒಂಜಿ ಭರವಸೆ ಉಂಡೆ ಎಂಕ್ಲೆಗ್. ಸೊ ಒಂಜಿ ಆಯನ ಫಿಲ್ಮ್ ಒಂದು ಫಿಲ್ಮ್ ಹಿಟ್ ಆನ ಆಯನ ಒಂಜಿ ಜೀವನದ ಒಂಜಿ ಪರ್ಪಸ್ ಫುಲ್ಫಿಲ್ ಆಯ್ಲೆಕ್ಕ ಅದಕ್ಕೋಸ್ಕರ ನಮ್ಮ ಈತ್ ಪೂರ ಉಂದ್ ಮಲ್ತೊಂದು ಒಪ್ಪುನು. ಆ್ಯಂಡ್ ಇನ್ಫ್ಯಾಕ್ಟ್ ಫಿಲ್ಮ್ ತೂನ ಹೆಂಗೆ ಖುಷಿ ಅನ್ ಮಸ್ತ್ ತೆಲ್ತೆ ಒಂದು ಆಡಿಯನ್ಸ್ ಕಾಡೆ ತೂಯಿನ ಆಡಿಯನ್ಸ್ ಪ್ರತಿಯೊರೆಲ್ಲ ಕಂಟಿನ್ಯೂಸ್ ಅದು ತೆಲ್ತೊಂದುಲ್ಲೇರು. ಸೊ ಅಂಚದು ಕಾನ್ಫಿಡೆನ್ಸ್ ಉಂಡು ಇಷ್ಟ ಆಪುಂಡು ಅದೇ ಓಕೆ ಕಾನ್ಫಿಡೆನ್ಸ್ ಲೆವೆಲ್ ಎಂಕ್ಲು ಓವರ್ ಕಾನ್ಫಿಡೆನ್ಸ್ ನಂಗೆ ಒಂದು ಮಲ್ಬರಾಗ ಕಾನ್ಫಿಡೆನ್ಸ್ ನಮ್ಮ ಈತ್ ಮಲ್ದ ಸೊ ಜನಕ್ಕೂ ಕೈ ಬಿಡ್ಯಾರ ಅಂಚದು ಫಿಲ್ಮ್ ಏನ್ ಏಪಲ ಬನ್ಬೆ ಪ್ರತಿಯೊಂಜಿ ಫಿಲ್ಮ್ಗಳ ಎಡ್ಡೆ ಮಲ್ತನ್ನ 100% ಎಡ್ಡೆ ಆಪುಂಡು. ಓಕೆ ಅವೊಂಜಿ ಮೈನ್ ಪಾಯಿಂಟ್. ಸೊ ಎಡ್ಡೆ ಫಿಲ್ಮ್ಗ್ ಜನಕ್ಕೂ ಏಪೋಗ್ಲ ಕೈ ಬಿಡ್ಪುಜೇರು 100 days ಅತ್ತು 200 days ಅತ್ತು 300 500 ಅಂಚ ಆಪುಂಡು. ಸೊ ಅಂಚ ಆವಡ್ ನಿಕಲ್ನ ಫಿಲ್ಮ್. ಓಕೆ ಆ್ಯಂಡ್ ಇತ ನನ್ನ ಬರ್ಪಿನ ಆರ್ಟಿಸ್ಟ್ನಾಗ್ಲಿಗೆ ಪನ್ಪಿನಾಡ ದಾದ ಪನೋಲಿ ಪ್ರತಿ ಶರೀರಿಗೆ ಆರ್ಟಿಸ್ಟ್ನಾಗ್ಲಿಗೆ ಪನ್ಪಿನ ಎಂಕೆ ವಿಷಯ ಕೆಲವರ ಬೋರ್ಡ್ ಯಾನೇ ನಾಡೊಂದಿಲ್ಲ ದಾದ ಎಂಚೊಪ್ಪಡು ಬಂದು ಓನ್ಲಿ ಥಿಂಗ್ ವಿಚ್ ಐ ಕ್ಯಾನ್ ಸೇ ಇಸ್ ಮಾತಕ್ಕೆಲ್ಲ ಬರ್ಪಿನ ಆರ್ಟಿಸ್ಟ್ನಾಗ್ಲಿಗೆ ಪನೋಲಿ ಆತೆ ಕಲ್ಪುನ ಒಂಜಿ ಬುದ್ಧಿ ಬುರುವರ್ಚಿಂದ ಆತೆ ಕಲ್ತೊಂದು ನಮ್ಮ ಒಂಜಿ ಲರ್ನಿಂಗ್ ಪ್ರೊಸೆಸ್ ಸ್ಟಾಪ್ ಆಯ್ರ ಬಲ್ಲಿ ನಮ್ಮ ಲೈಫ್ ಬಿಡು ಪ್ರತಿ ವಿಷಯ ಹೊಸ ವಿಷಯ ಕಲ್ತೊಂದಿತ್ತನ ಖಂಡಿತವಾಗ್ಲೂ ನಮ್ಮ ಡೆವಲಪ್ ಆಗೋಲಿ ಪನ್ಪಿನ ಆತೆ ವಿಷಯ ಒಬ್ಬರದ್ದು ಬೆದ್ದಲ್ಲ ನೀರೇ ಬನ್ಲಿ ಹೆಂಗೆ. ಓಕೆ ಓಕೆ ಸೊ ಎದ್ದಿಂತ ಶೂಟಿಂಗ್ 40 days. ಓಕೆ ಸೊ 40 days ಇರಗೆ ಮಸ್ತ್ ಖುಷಿ ಕೊರ್ನೆ ದಿನ ಹೋಗಲ್ಲೇ 40 days ಬೇಜಾರ ಪೂರ ದಾಲ್ ಬಡ್ಸಿ ಖುಷಿ ಪಂಡ ಆಬ್ವಿಯಸ್ಲಿ ಪ್ರತಿಯೊಂದು ದಿನ ಅಲ್ಲ ನಮ್ಮ ಅವೇ ಪಂಡೈತೆ ಇರಗೆ ಈರ್ ಅರವಿಂದನ್ನೇ ಭೋಜನ್ನೇ ನವೀನನ್ನೇ ನೆನಪುಂಡು ನೆನಪುನ ತೆಂಚಿನ ಪಂಡ ಅರವಿಂದನ್ನೊಟ್ಟಿಗೆ ಸೀನ್ ಎಂಚ ಓಪನ್ ಪಂಡ ಇತ್ತ ಬಾರಿ ಭಂಗ ಬಂಡ ಬಾರಿ ಭಂಗ ಆಯ್ತು ಆರು ಎದುರು ಪರ್ಫಾರ್ಮೆನ್ಸ್ ಒಂದು ಯಾನ್ಲಾರ್ಲ ಫ್ರೆಂಡ್ ಈ ಫಿಲ್ಮ್ ಅಂಚ ಆರು ಎದುರು ಪರ್ಫಾರ್ಮೆನ್ಸ್ ಒಂದು ಹೆಂಗ್ ಸೀರಿಯಸ್ ಸೂಪರ್ ಬನ್ನಿ ಆಪಿನ ಇಜ್ಜಿ ಆಲ್ಮೋಸ್ಟ್ ಪ್ರತಿ ಫಿಲ್ಮ್ ಅಂಚನೆ ಪುನಃ ಆರೆ ಏನನ್ನ ಮಲ್ತೊಂದು ಪೇರ್ ಕಾಮಿಡಿ ಹೆಂಗ್ ಸೀರಿಯಸ್ ಅದ ಆರೆ ನೆರ್ಪಿನ ಓಡಿ ನೆರ್ಪಿನ ತೆಲ್ಕಾಯರ್ ಪುನಃ ಆರೆ ತೂಯಿ ಬಿಟ್ಟು ತೆಲ್ಕಾಯರ್ ಪುನಃ ದಾಲನ್ ಡೈಲಾಗ್ ಬಂದಿಟ್ಟು ತೆಲ್ಕಾಯರ್ ಪುನಃ ನೆರ್ಪಿನಿ ಓಡಿಗೆ ಆಪುಜಿ ಎತ್ತೋ ಸರಿ ಆತಂದ್ರೆ ಈ ಫಿಲ್ಮ್ ಓ ಫಿಲ್ಮ್ ನೆನಪಿಜ್ಜಿ ಹೆಂಗ್ ಆರು ಏನೋ ಒಂದು ಡೈಲಾಗ್ ಬಂದೊಂದಿಲ್ಲ ಹೆಂಗ್ ಕರೆ ನೆರೋಡು ಹೆಂಗ್ ಕಾರಣ ಇಂಚ ನಮ್ಮ ಮೋನದ ನೆರ್ರೆಗ ಒಂದು ಎಂಚ ನೆರ್ಪಿನ ಚಿತ್ ಕಣ್ಣು ನೆರ್ಪಿ ಅಂತ ಗುರ್ತಲ್ಲ ಆತನ ಮಂಡ ಆಪುಜಿ ಮಸ್ತ್ ಜನ ಆಕ್ಟರ್ನಾಗ್ಲಿ ಅಂತ ತೂತಾಯನ್ ಅರ್ನೇದುರು ಉಂತುದು ಎಕ್ಸಾಂಪಲ್ ಓದ್ ಶೋಲ್ಡರ್ ಶಾರ್ಟ್ ಗೆ ಪರಪುಂಡು ಬಂಡ ಸಜೆಷನ್ ಶಾರ್ಟ್ಸ್ ಅರ್ನ ಸಜೆಷನ್ ಶಾರ್ಟ್ಸ್ ಎಡ್ಡೆ ಅವನು ಎಂಕಲ್ನ ಸಜೆಷನ್ ನನಗಾರ ಇಂಚ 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 ಆಪಿನ ಹೆಜ್ಜಿ ಸಾಧ್ಯನೇ ಇಜ್ಜಿ ಪರ್ಫಾರ್ಮ್ ಮಲ್ಪರ ಪಂಡ ಆರ್ ನಿಜವಾದ ಗಾಡ್ಸ್ ಬ್ಲೆಸ್ಸಿಂಗ್ ಆರ್ ಎಂಚ ಪಂಡ ಅರ್ನ ಆಕ್ಟಿಂಗ್ ನಮಗ್ ಆತ ಇಷ್ಟ ಎಲ್ಲಿಯರ್ದಾಗಲ್ಲ ಫ್ಯಾನ್ಸ್ ಅವೇ ಹೆಂಗೆ ಥ್ರೂ ಔಟ್ ತುಳು ಫಿಲ್ಮ್ ಮಲ್ಪನಾಗ ಒಂಜಿ ಎಂಜಾಯ್ಮೆಂಟೇ ಅವು ಪಂಡ ಅವೊಂದು ಚಾಲೆಂಜ್ ಲೆಕ್ಕ ಗೇಮ್ ವಿನ್ ಆಯ್ ಲೆಕ್ಕ ತೆಲ್ತಿಜಿಂದ ಆ ಸೀನ್ ಆಪುಜಿ ಬಾರಿ ಒಂಜಿ ಒಂದು ಬಟ್ ಅವೇ ಬಂಡೈತೆ ಅಲ್ಪನೇ ತಿರ್ತಂದಿಲ್ಲ ಬಣ್ಣ ಆಡಿಯನ್ಸ್ ಏತು ತೆಲ್ಪೇರ ಅರ್ನ ಕಾಮಿಡಿ ಗಾವಡ್ ಅರ್ನ ಮ್ಯಾನ್ರಿಸಮ್ ಗಾವಡ್ ಗಾಡ್ಸ್ ಗಿಫ್ಟ್. ನಿರೀಕ್ಷೆ ಮೇಡಮ್ ಇರಿಗೆ ಲವ್ ಸೀನ್ ಮಲ್ತೊಂದುಪ್ನಾಗ ಏತ್ ಟೇಕ್ಸ್ ಪೋತುಂಡು ಸುಮಾರು ದೆಪ್ಪರೆ ಬಿಡ್ತುಜಾರ ಅರ್ಜೆಂಟ್ ಬಂದ ಸುಮಾರು ಗೆಪ್ಪರೆ ಬುಡ್ಜಿ ಬಂದು ಬೇಜಾರ ಬೇಜಾರಿಜ್ಜಿ ಏತೆ ಆಲ್ ಮ್ಯಾಕ್ಸಿಮಮ್ ಟೇಕ್ಸ್ ಏತೆ
ಏತ್ ಏತ್ ಪ್ರತಿ ಸರ್ ಅಂಚದಲ್ಲ ಅಂಚೆ takes just ಇಂಚೆ ಅಲ್ಲ ಅಂಚಿನ ಟೇಕ್ಸ್ ಏನು ಫಸ್ಟ್ ಟೇಕ್ ಆರ್ಟಿಸ್ಟ್ ನಾಗ ಅದೇ ಟೈಮ್ ಕಾನ್ಸ್ಟೆಂಟ್ ಇತ್ತಂದ್ರೆ ಒಂಜಿನಿ ಎಲ್ಲ ವಿಷಯ ಮಸ್ತ್ ಬೇಗ ಮಲ್ಪರೆ ಮುಗಿಪುನ ಒಂಜಿ ಟೈಮ್ ಕಾನ್ಸ್ಟೆಂಟ್ ಇತ್ತಂದ್ರೆ ಅವತ್ತಂದ್ರೆ ಪ್ರತಿ ಆರ್ಟಿಸ್ಟ್ನಾಗಲ್ಲ ಈ ಫಿಲ್ಮ್ ಹಿಡಿತಿನ ಪ್ರತಿ ಆರ್ಟಿಸ್ಟ್ನಾಗಲ್ಲ ಭಾರಿ ಎಡ್ಡೆ ಪರ್ಫಾರ್ಮ್ ಮಾಡ್ತಾರೆ ಏರೆಲ್ಲ ಒಂಜಿ ಬೊಕ ಪ್ರತಿ ಕ್ಯಾರೆಕ್ಟರ್ಗ್ಲ ಐತನೆ ಒಂಜಿ ಟ್ರಿವ್ಯೂ ಉಂಡು ಐತನೆ ಒಂಜಿ ಬ್ಯಾಕ್ ಡ್ರಾಪ್ ಉಂಡು ಪೊಕ್ಕಡೆ ಒಂಜಿ ಕ್ಯಾರೆಕ್ಟರ್ ಏರ್ನಲ್ಲ ಬತ್ತು ಪೋಪುಜಿ ಪೂರೈಕ್ಲ ಒಂಜಿ ಇಂಪಾರ್ಟೆನ್ಸ್ ಉಂಟು ಅವು ಒಂಜಿ ಯಾನ್ ಈ ಫಿಲ್ಮ್ದ ಒಂಜಿ ಪ್ಲಸ್ ಪಾಯಿಂಟ್ ಅಂತ ಪನೋಲಿ ಇನ್ಫ್ಯಾಕ್ಟ್ ಆರಿಸ್ನ ರೈಟಿಂಗ್ ದ ಪ್ಲಸ್ ಪಾಯಿಂಟ್. ಓಕೆ ಸರ್, ಈಗ ಇನ್ನೊಬ್ರು ಡೈರೆಕ್ಟರ್ ನೀವು ಹೇಳಿದ್ರಿ ದಗಲ್ಬಜ್ಜಿ ಡೈರೆಕ್ಟರ್ ಪ್ರಶಾಂತ್. ಓಕೆ, ಅವ್ರ ಬಗ್ಗೆ ಒಂದೆರಡು ಮಾತು ಹೇಳ್ಬೇಕು ನೀವು. ಅಂದ್ರೆ ಫಾರ್ ಎಕ್ಸಾಂಪಲ್ ಒಂದು ಫಿಲ್ಮ್ ಏನೋ ಒಂದು ಪ್ರಾಬ್ಲಮ್ ಅಲ್ಲಿ ನಿಂತ ಮೇಲೆ ಅವ್ರು ಕೂಡ ಯೋಚನೆ ಮಾಡ್ತಾರೆ, ಯಾಕಂದ್ರೆ ಬಟ್ ಅರ್ನಲ್ಲಿ ಒಂದು ಕರಿ ಇರುತ್ತೆ. ಸೊ ಅಂಚಾದ ಏನು ಸ್ಪೆಷಲಿ ಒಂದು ಡ್ರಾಪ್ ಆಗಿರೋ ಸಿನಿಮಾನ ಮುಂದುವರ್ಸೋದು ಭಾಳ ಕಷ್ಟ. ಇನ್ನೊಬ್ರು ವೇವ್ ಲೆಂತ್ ಬೇರೆ ಇರುತ್ತೆ ಡೈರೆಕ್ಟರ್ದು, ಇವ್ರದ್ದು ಮ್ಯಾಚ್ ಆಗಲ್ಲ. ಅವರು ನಮ್ಮ ಫ್ರೆಂಡ್ ದಗಲ್ಬಾಜಿ ಇಲ್ಲು ರಂಗನ್ ಸ್ಟೈಲ್ ಅಂತ ಕನ್ನಡ, ಇವಾಗ ಶಿವಣ್ಣಂಗೆ ಒಂದು ಸಿನಿಮಾ ಮಾಡ್ತಿದ್ದಾರೆ ಕನ್ನಡ. ಹೌದಾ? ನಾನು ತುಂಬ ರಿಕ್ವೆಸ್ಟ್ ಮಾಡಿದ್ದಕ್ಕೆ ಬಂದು ಒಂದು ಸಪೋರ್ಟ್ ಮಾಡಿ ಕಂಪ್ಲೀಟ್ ಮಾಡಿಕೊಟ್ರು. ಓಕೆ, ಸೊ ಹಾಗಾಗಿ ಅವ್ರದ್ದು ಒಂದು ದೊಡ್ಡ ಮನಸ್ಸು ಅಲ್ವಾ. ಸೊ ದಗಲ್ಬಾಜಿ ಯಾರೊಂಜಿ ಎಡ್ಡೆ ಗಟ್ಟಿ ಅದು ಉಂತದ್ದು ಎಂಕ್ಲೆಗ್ ಪೂರಕ್ಲೆಲ್ಲ ಭಯಂಕರ ಸಪೋರ್ಟ್ ಮಾಡ್ತದೆ. ಇಂಚ ಮಲ್ಪಗ ಇತ್ತೆಲ್ಲ ಒಳ್ಳೆರು ಇನಿ ಬೈದು ಜರ ಆತೆ ಅರ್ಬೇತೆ ಒಂದೆರಡು ಬಿಸಿ ಇತ್ತೇರು ನಿಜವಾದ್ಲ ಒಂಜಿ ಬ್ಯಾಕ್ ಬೋನ್ ಅದು ಉಂತದ್ದು ಪ್ರತಿಯೊಂದು ವಿಷಯ ಎಲ್ಲ ದುಮ್ಕೊನೋ ಏನಿ ಪ್ರಶಾಂತ್ ಸರ್. ಓಕೆ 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 ಸರ್, ಪ್ರೊಡ್ಯೂಸರ್ ಅಂದ್ರೆ ನೀವು ಒಬ್ರೇನಾ ಅಲ್ಲ ಇನ್ನೊಬ್ರು? ನಮ್ಮ ಭಾವ ಇದ್ದಾರೆ ರಾಧಾಕೃಷ್ಣ ನಾಗರಾಜ್. ಓಕೆ, ಅವ್ರು ತುಂಬ ಬ್ಯುಸಿ ಇದ್ದಾರಾ ಅಂತಲ್ವಾ? ಸ್ವಲ್ಪ ಬ್ಯುಸಿ. ಓಕೆ ಓಕೆ ಗ್ರೇಟ್. ಸೊ ನಿಮಗೂ ಕೂಡ ಒಳ್ಳೇದಾಗಲಿ. ಸೊ ತುಳು ಫಿಲ್ಮ್ಸಿಗೆ ಏನೋ ನೀವು ಪ್ರೊಡ್ಯೂಸ್ ಮಾಡಿದ್ರಿ. ಸೊ ನೆಕ್ಸ್ಟ್ ಕಮಿಂಗ್ ಫಿಲ್ಮ್ಸ್ ಕೂಡ ನೀವು ಪ್ರೊಡ್ಯೂಸ್ ಮಾಡಬೇಕು. ನಾನು ಫ್ರೀ ಇದ್ದೇನೆ ಸರ್ ಅದಕ್ಕೆ. ಓಕೆ, ಎಸ್. ಸೊ ಪೃಥ್ವಿ ಸರ್ ಇತ್ತೆ ಒಂಜಿ ನಮ್ಮ ಆಡಿಯನ್ಸಿಗೆ ಪನ್ಪಿನ ದಾದ ಪನೊಂದಿದೆ ಫಿಲ್ಮ್ದ ಬಗ್ಗೆ ಪನ್ಪಿನ ಪಂಡ ಆಟ್ಲಿಸ್ ದಿನ ನಮ್ಮ ಆರಿಸ್ನ ಒಂಜಿ ಕನ ದಿವಂಗತ ಆರಿಸ್ನ ಕನ ಬಾರಿ ಪೊರ್ಲುಡು ಬರುತ್ತೇರು. ಮಸ್ತ್ ಕಾಮಿಡಿ ಉಂಡು ನೆಗಲೆ ಮಾತಾಡಗೆಲ್ಲ ಇಷ್ಟನೇ. ಆಬ್ವಿಯಸ್ಲಿ ತೂವರೆ ಬರ್ಪಿನಿ ನೆಗಲೆ ಅರವಿಂದ್ ಬೋಲರ್ ಸರ್, ನಾವು ಇಂಡಿ ಪಾಟೀಲ್ ಸರ್, ಭೋಜರಾಜ್ ವಾಮಂಜೂರ್ ಸರ್ನ ತೂವರೆ ಬರ್ಪಾರು. ಅಕ್ಲು ಆಲ್ಮೋಸ್ಟ್ ಭಯಂಕರ ತೆಲ್ಪವೇರು, ಮಸ್ತ್ ಬಣ್ಣ ಮಸ್ತ್ ತೆಲ್ಪವೇರು. ಅವೇ ಒಂಜಿ ಪ್ಲಸ್ ಪಾಯಿಂಟ್ ಅಂತ ಬನ್ನೋಲಿ. ಆಯ್ತು ಒಟ್ಟಿಗೂ ಕತೆ ಉಂಡು, ಸಸ್ಪೆನ್ಸ್ ಉಂಡು, ಫ್ಯಾಮಿಲಿ ಇಮೋಷನ್ಸ್ ಉಂಡು, ಫೈಟ್ ಉಂಡು ಒಂಜಿ 2-3 ಎಡ್ಡೆ ಫೈಟ್. ಸೊ ಟೋಟಲ್ ಒಂಜಿ ಪವರ್ ಪ್ಯಾಕ್ಟ್ ಫುಲ್ ಸಿನಿಮಾ ಅಂತ ಬನ್ನೋಲಿ. ವೈರಲ್ ಸ್ಟಾರ್ ವಾಸನೆ ಒಳ್ಳೆದು ಒಂಜಿ 2 ಗಂಟೆ 10 ನಿಮಿಷ ಖಂಡಿತವಾದ್ಲ ನಿಗ್ಲಿಗೆ ಭಯಂಕರ ಎಂಟರ್ಟೈನ್ಮೆಂಟ್ ತಿಕ್ಕು ಅಂಚಿನ ಸಿನಿಮಾ. ಮಾತಕ್ಲ ಥಿಯೇಟರ್ ಬತ್ತ ತೂದು ನಿಗಲ್ನಕ್ಲೆಗ್ಲ ತೋಪಾದು ಎಂಗಲ್ನ ಸಿನಿಮಾಗ ತುಳು ಸಿನಿಮಾಗ ಬೇಸಿಕಲಿ ಮಾತಾ ಸಿನಿಮಾಗಲ ಸಪೋರ್ಟ್ ಮಾಡ್ಬೋದು, ಆಶೀರ್ವಾದ ಮಾಡ್ಬೋದು. ಓಕೆ ಗ್ರೇಟ್. ಸೊ ಐಡ್ ತುಂಬ ಒಂಜಿ ಟೀಸರ್ ತೂಕನ ಎಸ್ ವಾಮಂಜೂರ್ ಸರ್ನ. ಶೋರ್. ಓಕೆ, ಸೊ ಒಂದು ಟೀಸರ್ ನಿಮ್ಮ ಮುಂದೆ. You got away, thought you were home free, but I'm back, now your eyes close so slowly. I move quickly, you so sickly. Bubblegum rabbit, you so wriggly. உடம்புல காத்தே இல்ல. ஹை, இப்ப காத்து வந்திருக்கி. அப்படி போடு போடு. என்னாச்சு காடிக்கு என்னாச்சு? என்ன காடி ஹாளாத்துண்டு சைடு போட்ல ஒண்ணு இல்ல, உன்கிட்ட நான் பேசணும். தாதா எனக்கு நீ வேணும். என் திக்கு ஜட தாதா மன்ಪಾ நான் சத்துருவேன். ಅವು ಸುರೂಕು ಮಲ್ಪೊಡಿ. நீ அப்படியே சொல்லக்கூடாது. நமக்கு கல்யாணம் ஆகணும், குழந்தை பிறக்கணும், அது அப்புறம் நம்ம சாகலாம். ಏನ್ ಪಂದ ಪೂರ ಮಲ್ಪೋರಾ? நான் செய்வேனே. ಮದ್ಮೆ ಅದು ಎಂಕ್ಲೆನ ಜೋಕ್ಲೇನ್ ಸಿಂಗಾಪುರ ಕಲ್ಪ ಅವಡಂದುಲ್ಲೆ. சிங்கப்பூரா? நான் மயிலாப்பூர போறதுக்கு பஸ்ஸுக்கு காசு இல்லம்மா, சைக்கிள் போயிட்டு இருக்கேன். ಏತು ಪಾಪ ಈ ಜನ. ಕುಂತಲೆ ತಮಿಳ್ ಪಿಕ್ಚರ್ ಅತ್ತಿ ನಮ್ಮ ತುಳು ಪಿಕ್ಚರ್ ಆಟಿಡೊಂಜಿ ದಿನ ಡಿಸೆಂಬರ್ ಆಜಕ್ಕೆ ರಿಲೀಸ್ ಆವೊಂದುಂಡು. ಸರ್ವಧರ್ಮದ ಅಭಿಮಾನಿ ದೇವರನಗಳು మీకు ಮಾತೆಲ್ಲ ಬಲೆ ತೂಲೆ ನಿಮಗೆ ಆಶೀರ್ವಾದ ಮಾಡಿ. ಓಕೆ ಓಕೆ, ಒಂದು ಟೀಸರ್ ಅದು ತಮಿಳ್ ಮೇ ಬಿ ಒಂದು ಫಸ್ಟ್ ಟೈಮ್ ಅಂದದೆ ಒಂಜಿ ತುಳು ಎಂಚಿನ ಟೀಸರ್ ಅವ್ರು ಟ್ರೈಲರ್ ಅವ್ನು ಫಸ್ಟ್ ಮೇ ಬಿ ತಮಿಳ್ ಬಂದರೆ. ಬಟ್ ಇತ್ತೆ ಒಂದು ತಮಿಳ್ ಇತ್ತೆ ಟೀಸರ್ ತೂಬೇಕು ವಾಮಂಜೂರ್ ಸರ್ ತಮಿಳ್ ಒಂಜಿ ಆಫರ್ ಬರುವ ಖಂಡಿತವಲ್ಲ. ಮಸ್ತ್ ಜನ ಐತೆ ಎಂಕಿಲ್ಲ ತೂನಾಗ ಅವಾಗ ಮಸ್ತ್ ಜನ ಟೆಕ್ನಿಷಿಯನ್ಸ್ ಬಂದ್ಪಿನಿ. ಭೋಜನ ತೂನಾಗ ತಮಿಳ್ ವಡಿವೇಲ್ ಆಲ್ಮೋಸ್ಟ್ ವಡಿವೇಲ್ನ ಮ್ಯಾನರಿಸಮ್ ಭೋಜನ ಗುಂಡು ಬಂದ್ಪಿನಿ ಅಂಚದ್ ನಮ್ಮ ಡಬ್ಬಿಂಗ್ ಇಂಜಿನಿಯರ್ಲ ಪನ್ನಿ ಯಾರ್ಲ ತಮಿಳ್ದಾರೆ ಸರ್ ಇರು ವಡಿವೇಲ್ ಲೆಕ್ಕನೆ ಮಂತೊಂದುಲ್ಲಾರ ತಮಿಳ್ ಟ್ರೈ ಮಾಡ್ತೀನಿ ತಮಿಳ್ ಟ್ರೈ ಮಾಡ್ತೀನಿ ಅಂಚದ್ ಆರ್ ಬಾರಿ ಪೊರ್ಲುಡು ಬಾರಿ ಪೊರ್ಲುಡು ಆಕ್ಸೆಂಟ್ ಕೂಡ ಎಂಚ
ಕಾಪಿ ಮಂದಿರ ಒಂದು ಮಂದಿರ ತುಳಿಗೆ ಕರೆಕ್ಟ್ ನವರಸ ರಾಜ ಅನ್ಪಿನ ಎಸ್ ಸೊ ಒಂಜಿ ಫಿಲ್ಮ್ ಮಲ್ಪುಡ ಅಂಡಲ ಒಂತೆ ಬಂಗ ಜಾಸ್ತಿ ಉಂಡು ಸೊ ವಾಮಂಜೂರ್ ಸರ್ ಆವಡು ಅರವಿಂದ್ ಸರ್ ಆವಡು ಸೊ ಮೊಕಲ್ ಪೂರ ಒಂಜಿ ಫಿಲ್ಮ್ ಹಿಡಿತನ್ನ ಜನಕ್ಲು ಒಂಜಿ ಭಾರಿ ಖುಷಿ ಎತ್ತೇ ಒಂಜಿ ಟೆನ್ಷನ್ ಉಪ್ಪಾಡು ಒಂಜಿ 2.5 ಗಂಟೆ ಒಂಜಿ ಟೆನ್ಷನ್ ದಾಂತೆ ಅತೆ ಒಂಜಿ 2.5 ಗಂಟೆ ಫುಲ್ ಟೈಮ್ ಪಾಸ್ ಮಾಡ್ಕೋಬೇರೆ ಸೊ ಎಂಕ್ಲ ಒಂಜಿ ನಂಬಿಕೆ ದಾಪಂಡ ಒಂಜಿ ಫಿಲ್ಮ್ ದ ಟ್ರೈಲರ್ ಆವಡು ಟೀಸರ್ ತೂನಾಗ ಕಂಟೆಂಟ್ ವೆರಿ ಸ್ಟ್ರಾಂಗ್ ಇದೆ ಅಂತ ನಂಗೆ ಫೀಲ್ ಆಗ್ತಿದೆ ಸೊ ಹಾಗಾಗಿ ಜನರು ಕೂಡ ತುಂಬಾ ಖುಷಿ ಪಡ್ಬೋದು ಸೊ ಹಾಗಾಗಿ ನಿರೀಕ್ಷಾ ದಾದ ಪನ್ಪರ್ ನಮ್ಮ ಆಡಿಯನ್ಸ್ಗೆ ಪೃಥ್ವಿ ಸರ್ ಪಂಡೇರು ಪ್ರತಿ ಪನ್ಲೆಕನೆ ಫುಲ್ ಆನ್ ಎಂಟರ್ಟೈನ್ಮೆಂಟ್ ಪ್ಯಾಕೇಜ್ ಮಾತುಂಡು ಸಸ್ಪೆನ್ಸ್ ಸ್ಟೋರಿ ಕಾಮಿಡಿ ಅವೇ ತುಳುನಾಡ್ದ ಜನಕ್ಕೆ ಓಡಿತ್ತೇನೆ ಆತ ಭರ್ಜರಿ ಕಾಮಿಡಿ ಉಂಡು ರಟ್ ಅಂಚನೆ ಬ್ರದರ್ ಸೆಂಟಿಮೆಂಟ್ ಅವಾರ್ಡ್ ಮದರ್ ಸೆಂಟಿಮೆಂಟ್ ಅವಾರ್ಡ್ ಮಾತ ಉಂಡು ಈ ಮೂವಿ ತೋಡುಂದಾಂಡ ಸೊ ಮಾತಿರ್ಲ ಫ್ಯಾಮಿಲಿ ದೊಟ್ಟಿಗೆ ಪೋದು ತೂಪಿನಂಚಿನ ಮೂವಿ ಮಾತಿರ್ಲ ಪೋಲೆ ತೂಲೆ ಸಪೋರ್ಟ್ ಮಾಡ್ತೆ ಅದೇ ಇಂದಟ್ ಈ ಫಿಲ್ಮ್ ಭಯಂಕರ ಬಲ್ದಾರ ಅಂದತೆ ಮಸ್ತ್ ಬುಲ್ ಯಾರು ಪನ್ನಾಗ ಹಣ್ಣು ನೀರು ಬತ್ತು ಓಕೆ ಸೊ ಈತ್ ಮನ್ ಬರುತ್ತೆ ಆಡಿಯನ್ಸಿಗೆ ಸೊ ಪ್ರೊಡ್ಯೂಸರ್ ಸರ್ ನೀವು ಹೇಳಬೇಕು ನಮ್ಮ ಆಡಿಯನ್ಸಿಗೆ ನಮ್ಮ ಇಬ್ರು ಅದೇ ಆರ್ಟಿಸ್ಟ್ಗಳು ಹೇಳ್ದಾಗೆ ಮನೋರಂಜನೆಗೆ ಏನು ಕೊರತೆ ಆಗುತ್ತೆ ಅದ್ರ ಜೊತೆಗೆ ಕತೆ ಹೋಗುತ್ತೆ ಒಂದು ಒಳ್ಳೆ ಸಿನಿಮಾ ದಯವಿಟ್ಟು ಒಂದು ಸಿನಿಮಾ ನೋಡಿ ಅಲ್ವಾ ಖಂಡಿತ ಇಷ್ಟ ಆಗುತ್ತೆ ಓಕೆ ಸೊ ಗ್ರೇಟ್ ಎಂಕಲೊಂಜಿ ಆಸೆ ಅವೇ ಸೊ ಮಾತ ಆಡಿಯನ್ಸ್ ಡಿಸೆಂಬರ್ 5 ತಾರೀಕು ಓಕೆ ಅಂಚ ಅದು ರಿಲೀಸ್ ಆನಾಗ ನಂಗೆ ಮೈಂಡೆಡ್ ಜಾಸ್ತಿ ಅದು ತುಳು ಫಿಲ್ಮ್ಸ್ ಬಂದಾಗ ತುಳು ಫಿಲ್ಮ್ ತೂಕ ಪನ್ಪಿನ ಆಸೆ ಬರ್ಪಡು ಅಂಡ್ ಆಲ್ಮೋಸ್ಟ್ ಕಾಲೇಜ್ ಸ್ಟೂಡೆಂಟ್ ನಕುಲ್ ಬರೋಡ ಸೊ ಕಾಲೇಜ್ ಸ್ಟೂಡೆಂಟ್ಸ್ ಆವಡ್ ಕಾಲೇಜ್ ಸ್ಟೂಡೆಂಟ್ ನಕಲ್ನ ಒಂಜಿ ಬ್ಯಾಗ್ ಮಿನಿ ಬೋರ್ನ ಅವು ನಂಗೆ ಬೇತ ಪ್ರಮೋಷನ್ ಬಡ್ಚಿ ಅಂಚ ಅದಪ್ಪನಾಗ ಕಾಲೇಜ್ ಸ್ಟೂಡೆಂಟ್ಸ್ ಆಯ್ನಾತಿ ಒಂಜಿ ಫಿಲ್ಮ್ಸ್ ತೂಲೆ ಈ ಒಂಜಿ ಫಿಲ್ಮ್ ಅಂದತ್ತೆ ಮಾತು ತುಳು ಫಿಲ್ಮ್ಸ್ಲ ತೂಡ್ ಪನ್ಪಿನ ಅಂಕಲ ಒಂಜಿ ಆಸೆ ಸೊ ಐಡ್ದು ಒಂಜಿ ಸಾಂಗ್ ತೂಕನ ಅಂದತೆ ಸಾಂಗ್ ಒಂಜಿ ಮೊನ್ನೆ ರಿಲೀಸ್ ಆಂಡೆ ಓ ಸಾಂಗ್ ಸರ್ ಅವು ಒಂಜಿ ಸರ್ತಿ ಕಂಡದ ಬರಿಟ್ಟು ತೂಯದಿ ನಾನು ಓಕೆ ಬಾರಿ ಶೋಕ್ದ ಸಾಂಗ್ ಅವು ಲಾಸ್ಟ್ ಬಟ್ ಲಿರಿಕ್ಸ್ ಬರ್ದ ಆರೆ ಪದ್ಯ ಬಂತೀನಿ ಓಕೆ ಬ್ಯೂಟಿಫುಲ್ ಆಗ್ತದೆ ಮ್ಯೂಸಿಕ್ ಸಾಂಗ್ ಬೊಕ್ಕ ಕೊರಿಯೋಗ್ರಾಫರ್ ಅಕುಲ್ ಬಂದು ಬ್ಯಾಂಗ್ಳೂರ್ದಾರು ಪಿಲಿಬೈಲಿಗೆ ಲಾರೆ ಮಲ್ತಿತ್ತೀನಿ ಸೊ ಸಾಂಗ್ ಡ್ಯಾನ್ಸ್ ಬೊಕ್ಕ ಲೊಕೇಶನ್ಸ್ ಬಾರಿ ಪೋರ್ಲ ಆಗ್ತದೆ ಮಸ್ತ್ ಜನ ಕೊಡ ಪ್ರೀಮಿಯರ್ ತೂದ್ಲ ಮಸ್ತ್ ಜನ ಪುಗಾರಿ ಇರೋ ಸಾಂಗ್ ಕರೆಕ್ಟ್ ಒಂಜಿ ಸಾಂಗ್ ತೂದ್ ಬಕ್ಕ ಎಂಡ್ ಓಕೆ ಒಂದು ಸಾಂಗ್ ಪ್ಲೀಸ್ ಒಂಜಿ ಸತಿ ಕಂಡದ ಪುಣಿಟು ತೂಯೇ ನಿನನು ಮನದಾನಿ ಇಲ್ಲದ ಬರಿಟು ತೂಯೇ ನಿನನು ತುಳುವೆರೆ ಊರುದ ಪೊರ್ಲುದ ಮಗಲು ತುಳುವೆರೆ ಈ ಜವನಗೆ ಸ್ವಂತ ಮೋಲು ಹುವಾ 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 ಪ್ಯಾರ್ ಹುವಾ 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 ಪ್ಯಾರ್ ಹುವಾ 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 ಕಣ್ಣುದ ನೋಟ ದಿನಲ ಮೊಲೆನ ಕಾಟ ಮನಸ್ಸು ಜಾರಂಡು ಅಂಚಿ ನನಲ ಬೈದು ಜೇಂಚಿ ಓಕೆ ಸರ್ ಸೂಪರ್ ಸಾಂಗ್
ಮತ್ತೆ ಬಾರಿ ಶೋ ಕಾಣ ಸಾಂಗ್ ತೂದು ಮ್ಯೂಸಿಕ್ ಲಾವಡ್ ಅಂಡ್ ಲಿರಿಕ್ಸ್ ಲಂಚನೆ ವೆರಿ ಸಿಂಪಲ್ ಆದ ಅರ್ಥ ಪಿಲಕೊಂಡು ಅದೇ ಸೊ ಇಂಚನೆ ಫಿಲ್ಮ್ಸ್ ಪೂರ ಮಲ್ತೊಂದು ಪ್ಲೇನಿಗಳು ಸೊ ಆಲ್ ದ ವೆರಿ ಬೆಸ್ಟ್ ನಿಮಗೆ ಸೊ ನಿಕಲ ಮೈಂಡೆಡ್ ಇಂಚಿನ ಪೂರ ಕನ್ಫ್ಯೂಷನ್ಸ್ ಉಂಡು ಪೂರ ಡಿಸೆಂಬರ್ ಆಜಿಗೆ ಕಂಪ್ಲೀಟ್ ಅದು ಸಾಲ್ವ್ ಆಪುಂಡು ಅಂಡ್ 100 days ಸೆಲೆಬ್ರೇಷನ್ ನಿಕಲು ಇಡೆಗೆ ಬರು ಫಸ್ಟ್ ಥಿಯೇಟರ್ ಬತ್ತೂಲೆ ಕೂಪನ್ ಇದೆ ಸಿನಿಮಾದಲ್ಲಿ. ಕೂಪನ್ ಇದೆಯಾ? ಮೊದಲನೇ ವಾರದಲ್ಲಿ ಯಾರು ಬಂದು ಸಿನಿಮಾ ನೋಡ್ತಾರೆ ಒಂದು 5 ಅದೃಷ್ಟಶಾಲಿಗಳಿಗೆ ಬಹುಮಾನ ಇದೆ. ಓಕೆ ಓಕೆ ಎಂಚೆ ಸರ್ ಕೂಪನ್ ಉಂಡು ಮಸ್ಕಟ್ ತಿಕ್ಕೊಂಡು ಇಜ್ಜಿನ ನ್ಯೂಸ್ ಪೇಪರ್ ಬರ್ಕೊಂಡು ಆಯ್ತಾ ಕಟ್ ಮಾಡ್ತದ ಪುದರ್ ನಂಬರ್ ಊರು ಪಾಡ್ದು ನಮ್ಮ ಥಿಯೇಟರ್ದು ಲೈವ್ ಡ್ರಾಪ್ ಬಾಕ್ಸ್ ಉಂಡು ಐಟಿ ಟಿಕೆಟ್ ದೊಟ್ಟು ಪಾಡಿ ಎರಡ ಆಕಲಿಗೆ 50,000 ಗೆಂದು ನಂಚಿನ ಅವಕಾಶ ತಿಕ್ಕೊಂಡು ಬಾರಿ ಬಾರಿ ಅಡ್ಡೆ ಅಂತ ಕೆಲವರಿಗೆ ಆಯ್ತಾ ಅವಲಂತೂ ಮಾರ್ಕೆಟ್ ಡಲ್ ಅಪ್ಪ ಬಾಡ್ಲೆ ತಿಕ್ಕಿನಕ್ಲೆ ಹಿಂಗೆ ಫೋನ್ ಅಂಪ್ಲೆ ಇಂಚೆ ಉಳೆ ಉಳೆ ಫಿಕ್ಸಿಂಗ್ ಮಲ್ಪಲೆ ಐಕೆ ಬನ್ನಿ ತಿಕ್ಕಿನಕ್ಲೆ ಓಕೆ ಸೊ ಒಂದು ಆಪ್ಷನ್ ಉಂಟು ಆಯ್ನತ್ ಮಸ್ತ್ ಜನ ಹೊರನ್ನೇ ಥಿಯೇಟರ್ಗೆ ಬರಡ್ ಅದೇ ಸೊ 50,000 ನಂಗೆ ತಿಕ್ಕನಾಗ ಏರೆ ಪಾಪ ಮಸ್ತ್ ಬಂಗದಾಕಲೆ ತಿಕ್ಕ ಬಾರಿ ಅಡ್ಡೆ ಖಂಡಿತ ಎಂಕಲ್ ಅಂಚಿನ ಬಂಗದಾಕಲೆ ಓಕೆ ಸೊ ಗ್ರೇಟ್ ಅಂಡ್ ಆಲ್ ದ ವೆರಿ ಬೆಸ್ಟ್ ನಿಕಲೆಗೆ ಅಂಡ್ ತೂಕ 100 days ಸೆಲೆಬ್ರೇಷನ್ ನಿಕಲು ಬರುಡೆ ಅಂಡ್ ನಮ್ಮ ಆಡಿಯನ್ಸ್ ಅಂತೂ ಕೈ ಬಿಡ್ಯಾರ ನಿಕಲ್ನ ಅಂಡ್ ಇನ್ನೊಂದು ಫಿಲ್ಮ್ ಮಾಡ್ಲೇಬೇಕು ಸರ್ ನೀವು ತುಳು ಫಿಲ್ಮ್ ಅಲ್ಲಿ ಸೊ ಇದು ಹೀಗೆ ಒಂದು 5-6 ಫಿಲ್ಮ್ ತುಳುವಲ್ಲೇ ಮಾಡಬೇಕು ಅದಾದ ನಂತರ ನೀವು ಕನ್ನಡದಲ್ಲಿ ನೀವು ಮಾಡಿ ಸರ್ ಓಕೆ ಅಂಡ್ ಪ್ರತಿ ಸರ್ ಇರ್ಲಿ ಒಂದು ಡೈರೆಕ್ಷನ್ ಮಲ್ಪಲೆ ಫ್ರೀ ಶೋರ್ ಓಕೆ ನಿರೀಕ್ಷೆ ಮೇಡಮ್ ಮೇರೆ ಹೀರೋಯಿನ್ ಓಕೆ ಆಲ್ ದ ವೆರಿ ಬೆಸ್ಟ್ ಪ್ರತಿ ಸರ್ ಆಲ್ ದ ವೆರಿ ಬೆಸ್ಟ್ ಅಂಡ್ ಆಲ್ ದ ವೆರಿ ಬೆಸ್ಟ್ ಸರ್ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಓಕೆ ಸೊ ವೀಕ್ಷಕರು ತುಂಬ ಮಾತಾಡಿದ್ವಿ ಆಟಿಡೊಂಜಿ ದಿನ ಸೊ ಥಿಯೇಟರ್ಸ್ ಮೇ ಬಿ 13 ಥಿಯೇಟರ್ಗಳು ರಿಲೀಸ್ ಆಗ್ತದೆ ಅದರಲ್ಲಿ ಸೊ ಜಾಸ್ತಿಯಾಗಿ ಆ ಫಿಲ್ಮನ್ನು ನೋಡಿ ಎಂಜಾಯ್ ಮಾಡಿ ಕಾಲೇಜ್ ಸ್ಟೂಡೆಂಟ್ ಹಾಗೆ ವಿತ್ ಫ್ಯಾಮ್ಲಿ ಈ ಒಂದು ಫಿಲ್ಮ್ ನೋಡಿ ಒಂದು ಫಿಲ್ಮ್ ಟೀಮ್ಗೆ ಸಕ್ಸಸ್ ಕೊಡಬೇಕಾಗತ್ತೆ ಓಕೆ ಸೊ ಇನ್ನು ಬರೋದು ನೆಕ್ಸ್ಟ್ 100 days ಸೆಲೆಬ್ರೇಷನ್ಗೆ ಬರ್ತೀವಿ ಅಂತ ಪ್ರಾಮಿಸ್ ಕೂಡ ಮಾಡಿದ್ದಾರೆ ಪ್ರಾಮಿಸ್ ನೀವು ಮಾಡಬೇಕು ಹಾಗಾಗಿ ಅವ್ರು ಕೂಡ ಪ್ರಾಮಿಸ್ ಮಾಡ್ಬೋದು ಓಕೆ ಇನ್ನು ಬರೋದು ನೆಕ್ಸ್ಟ್ ಎಪಿಸೋಡ್ ಪ್ರಾಮಿಸ್ ಮಾಡಿದ್ದಾರೆ ಸೊ ಅಂಟಿಲ್ ದೆನ್ ಕೀಪ್ ವಾಚಿಂಗ್ ಸ್ಪಂದನ ಟಿವಿ ಬಾಯ್